ಮದಪುರ ವಿಘ್ನೇಶ್ವರ ಕಾಪುಡು ಸ್ವಾಮಿ ಮದಪುರ ವಿಘ್ನೇಶ್ವರ ಮದವೂರ ವಿಘ್ನೇಶ್ವರ ಕಾಪುಡು ಸ್ವಾಮಿ ಮದವೂರ ವಿಘ್ನೇಶ್ವರ ಮದೊಟು ಬೀರ ಕಸ ಕೂಡುನೆ ಮಡಿದಿದೆ ಮದನಾರಿ ಮಗಿಗೆ ಒದಗಿದೆ ಕಾಪುಲ ಮದವೂರ ವಿಘ್ನೇಶ್ವರ ಕಾಪುಡು ಸ್ವಾಮಿ ಮದವೂರ ವಿಘ್ನೇಶ್ವರ ನಂದ ಗೋಕುಲೋಡಾನಿ ಬೊಳೆತಿನ ನಂದ ಬಾಲೆಗೆ ಕರಿಯೇ ಕೃಷ್ಣನೇ ಆ, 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 ಆ. ನಂದ ಗೋಕುಲೋಡಾರಿ ಬೊಳೆತಿನ ನಂದ ಬಾಲೆಗೆ ಕರಿಗೆ ಕೃಷ್ಣನೇ ಒಂದೇ ಮಾಯದ ಲೀಲೆ ತೋಜರೆ ಕುಂದುದಾದೆ ಒಂದೇ ಮಾಯದ ಲೀಲೆ ತೋಜರೆ ಕುಂದುದಾದೆ ನಂದ ಬಾಲೆಗೆ ಕರಿಯೇ ಕೃಷ್ಣನೇ ಈ ನಂದಗೋಕುಲದ ಜನಕುಲು ಯಾನು ಪುಟ್ಟಿನ ಸುರುಕು ನಂದಬಾಲೆ ಕರಿಯ ಕೃಷ್ಣೆ ಈತೆ ತಿರಿಯುಂಡಿರು. ಐಡ್ದು ಬೊಕ್ಕ ಯಾನು ಮಲ್ತನ ಕೆಲಸವ ಉಂಡ ಆ ಮಾಯದ ಲೀಲೆ ನೆಡ್ದು ಮಾತ ಎನ್ನಡ ವಿಶೇಷವಾಯಿನ ಗುಣನು ಅಕೃ ತುಯ್ಯರು. ಊತನಿನ ಸಂಹಾರ, ಶಕಟದೇನುಕೇರ್ನ ವಧೆ, ಕಾಳಿಂಗ ಮರ್ದನ ಇಂಚಿತ್ತನ ಮಾತ ಮಲ್ಲ ಬೇಲೆಡ್ದು ಎನ್ನಡ ದೈವತ್ವ ಉಂಡು. ಯಾನೊರಿ ಬಜೀ ನರಮಾನ್ಯನ ಬಾಲ್ಯತ್ತು ವಿಶೇಷವಾಯಿನಂಜಿ ಶಕ್ತಿ ಎನ್ನಡು ತೆರಿದು ಮಾತೇರ್ಲಾ ಎನ್ನ ಮಿತ್ತ ಅಭಿಮಾನ ಗೌರವ ತಾಳಿಯರ ಸುರುಮಲ್ತೇರು. ಆಂಡ ಕೇವಲ ಈ ನಂದಗೋಕುಲಡಿತ್ತನಕಲ್ನ ಕಷ್ಟ ಪರಿಹಾರ ಮಲ್ಪೆರೆ ಮಾತ್ರ ಯಾನು ಪುಟ್ಟಿನೇ ಅತ್ತತ್ತ ಸುರುಟು ಎನ್ನ ಸಮಾಜದ ಅತ್ತಣ್ಣೆನ್ನ ಜಾತಿದಕಲ್ನ ಐಡ್ದ ಬೊಕ್ಕ ಊರುದ ಐಡ್ದ ಬೊಕ್ಕ ದೇಶದ ಇಂಚ ಆಪತ್ತನ್ನು ಪರಿಹಾರ ಮಲ್ತದು ಧರ್ಮದ ಉದ್ಧಾರಣೆ ಮಲ್ಪಡು ಒಂದು ಪಂಡದು ವಾ ಉದ್ದೇಶ ಜೀವನ್ದಾನ ಪಿದಡ್ದೇನ ಐತ ಕೇವಲ ಕೆಲವು ಭಾಗ ಮಾತ್ರ ಮುಗ್ಗಿಣ ತಂದೆ ಪೂರ್ಣತೆಂದು ಬೈಜಿ ಅಂಚ ಆ ವ್ಯವಹಾರೊಡೆ ದುಂಬು ಪೋಂದಿಪ್ಪುನಗ ಬರೀಟು ಮಾತ ಎಂಕಲ್ ನಕಲ್ ಅಂತೆ ಕಿರುಕುಳ ತೂಕ ದಾನೆ ಅಪ್ಪಣುಂದು. ಪಂಕಜಾಗ ಕೃಷ್ಣಗಿಯ ಆ ಪಂಕಜಾಗ ಮಕರಂದೆ ಯಾನೆ ದಾನೆಪ್ಪ ರಡುಮೂಜಿ ದಿನೋರ್ದಿಂಚಿ ಕಾತೊಂದುಲ್ಲೆ ವೈಕ್ ಬಡದು ಈ ಒರಿಯೇ ತಿಕ್ಕುನಗ ಪಾತಿರೋಡು ಎಂಕ್ ಅಂದದು ಅಂಚಂಡ ಬಾರಿ ಗುಟ್ಟದ ವಿಚಾರ ಅಂದಿ ದಾನೆ ನಾ ಎಂಕ್ ಪಿರಾಯ ಸುಮಾರಾಯ ಜೇತೆ ಅವು ತೂನಗನೆ ಗೊತ್ತಾಪುಂಡು ಈ ಪಂಡದ ಯಾ ನಿನ್ನಡಪ್ಪ ಏತೋ ಸಮಯದಿಂಚಿ ಜನ ಉಲ್ಲಪ್ಪ ಮಾತೆರೆಗ್ಲ ಮದುವೆ ಆಡು ಹಾ. ಎಂಕ್ ಮದುವೆ ಆತಂಡ ವಿಷಯವು ಈ ಮೇಲಿರ್ದು ಮೇಲು ಮದುವೆ ಅಪ್ಪ ಹಾ ಆಂಡಲ ಎಂಕೊಂಜಿ ಮದ್ಮೆ ಮಲ್ತು ಉಡುಪಿನ ನಿಕ್ ಮಂಡೆಗೆ ಪೋಪುಜಿದೆ ಹಾ ಎಂಕೊಂಜಿ ಲಾಯ್ಕದ ಪೊಣ್ಣಂತು ದಿವಸಾತಿ ಮದ್ಮೆ ಮಲ್ಪೋಡೆ ಹಾ ಐನು ಪಣ್ಣೇರೆ ವೈದಿನಿ ಸುಂಕದ ನೆವನಡು ಅಂದು. ಪೊಣ್ಣುಲಿನ ಒಯ್ತ ಪೂರ ಬೇಲೆ ಮಲ್ತಿ ಜನ ಸುಲಿಗೆ ಆಂಡ್ ಸುಲಿಗೆ ಆಂಡು ಸೀರೆ ರಾವಕ್ಕೆ ಮತ ಕಂಡ್ಯ ಕಂಡ್ಯ ಐಟ್ಲ ಒಂಜಿ ನಮೂನೆದ ಸುಲಿಗೆ ಆಂಡ್ ಆಂಡು ಕೆಲವು ಪೊಣ್ಣುಲು ಐಟ ಬತ್ತ ಬೊಕ್ಕ ನಿಕ್ ದಾಲ ಐಜಿಂದತ್ತ ನಿಕ್ ಈತ್ ಮದ್ಮೆ ಅವರೆಲ್ಲ ಕಾರಣ ಯಾನೆತ್ತ ಒಟ್ಟಿಗೆ ಏತದು ಹಾ ಆಂಡ ಎಂಕೊಂಜಿ ಮದ್ಮೆ ಅಲ್ಪೆರ ಬಿದಾಡಿಯನ ಈತ ಮಾತಾನಗ ಈ ಒಟ್ಟಿಗೆ ಇತ್ತ ಮದುಗಮೆ ಮಾತ ಈ ಕಾರಣ ಅಂದ್ ಬನ್ನೇರೆ ಆಪುಜಿ ಕೆಲವುದ ಕೆಲವುದ ಇಪ್ಪಡು ಓ ನಿಕ್ಕಿ ತೆಂಜಿ ಮದಮೆ ಅವಡು ಎಂಕ ಆವಡು ಹಾ பொருளு பொருளு எங்கு மரலாப்பிகதனிக்கு பொருளு பொருளு எங்கு மரலாபிகதே நிக்கு தெரியந்து மகரந்த மரலாபிகதே நிக்கு தெரியந்து மகரந்தாகிய நரபட்டு நரமீசே ಮುಂಗುಲಿ ಸೊಟ್ಟುಗು ಸಿರಿಯೇ ಒಲಿ ಬೇರೆ ನರಪಟ್ಟೆ ನರಮೀಸೆ ಮುಂಗುಲಿ ಸೊಟ್ಟುಗು ಸಿರಿಯದೆ ಒಲಿ ಬೇರೆ ಎಂಗ ಮರ್ಲಾಪಿ ಕತೆ ನಿಕ್ಕಿ தெரியந்து மகரமுதகேனே ஆ ஆ ಮಕರಂದ ಕೃಷ್ಣಯ್ಯ ನಿನ್ನ ಕೇಳಿಕೆ ದಾನೆ ಎಂದು ಪಂಡ ಎಂಕೊಂಜಿ ಮದಮೆ ಅವಡು ಆವಡೆ ದೂರು ದಾನೆ ಆಕ್ಷೇಪ ದಾನೆ ಎಂದು ಕೇಂಡ ಹಾ ಈ ಮಲ್ಪುನ ವ್ಯವಹಾರಡು ಪೂರ ಯಾನಿತ್ತೆ ಬೊಕ ನಿನ್ನ ಬ್ಯಾರಡು ಪೂರ ಯಾನು ಪಾಲು ಪಾಲು ಲಾಭ ಇಯೇ ಹಾಕದ ಅತ್ತ ಎಂಕದಾಲ ಇಜ್ಜಿಂದು ಒಂಜಿ ಮುಕ್ಕಾಲ ಆಂಡಲ ಸರಿ ಹಾ ನಿಕ್ಕಲ ಒಂಜಿ ಮದುವೆ ಆವಡು ಅಂದು ದೈ ಆಣತ್ತ ಬೊಕ ಅಡ ದಾಯಗ ಆಯ್ಜಿ ಅವು ದಾಯಗ ಆಯ್ಜಿ ಎಂಕೆ ದಾಯಗಾಂಡು ಅವು ಈತದೆ ಎಂಕ ಅಂದಿನಿ ಒಂಜಿ ಪನಪುನ ಕೇಂದನ ಹಾ ಈ ಪಿಜಿನ ಮಾತ ಬತ್ತ ಸೇರು ಅಲ್ಪ ಬನ ಅವು ಬೆಲ್ಲ ಐತಿನ ಅಲ್ಪ ಸಕ್ಕರೆ ಬೆಲ್ಲ ಇತ್ತನಲ್ಪ ಅಂದು ಉದಯ್ ಬಾಕಿ ಇತ್ತನವಳು ಪೋಪುಜಿ ಅಲ್ಪ ಯಾತೆ ಪೋಪುಜವು ಅವು ಸೀಪೆ ಅಂದ್ ಲೆಕ್ಕ ಅತ್ತ ಅಂಚೆನೆ ಹಾ ಪುಣ್ಣುಲು ಮಾತ ಕೈತಡೆ ದಾಯ ಬರ್ಪೇರು ಈ ಸೀಪೆ ಅಲ್ಲಣ ಅಂಚತ್ತವು ಓ ಈ ಪನಪುನಗೆ ಎಂದನ ಹಾ ಕನ್ಯಾ ವರಯತೆ ರೂಪಂ ಅಂಚ ಉಂಡ ಪುಣ್ಣು ಏಪಲ ಹ್ಮ್. ಆಣನ ರೂಪಗೂ ಮರಳುವಲ್ ಹಾ ಅಂದ ಇತ್ತೆ ಯಾನ್ ಪೊರ್ಲು ಇಜ್ಜನ ಅಯ್ಯೋ ಈ ಕನ್ನಡಿನ ತೂತನಪ್ಪ ಇಜ್ಜಿ ಐಕ್ ಬೇಜಾರಾಪುಂಡು ನಾನು ತುಯರ್ನೆ ಪೋಪುಜಿ ಬೊಡ್ಚಿ ನಿನ್ನೊಂಜಿ ಹಿತೈಷಿಲೆಡ ಎರಡನ್ಲ ಕೇಂದನೈ ದಾಯಗ್ ನಿನ್ನ ಮೋನೆ ಎಂಚೊಂಡು ಗೊತ್ತು ನನಗೆ ಸಲಾಯ್ಕಿಜ್ಜ ಛೆ ನಿನ್ನನ ಹಾ ಮುಸುಂಟುನು ಪನ್ಪುಂಡ ಮುಂಗುಲಿದ ಮುಸುಂಟು ಏರ್ನ ನಿನ್ನ ಈ ಬಣ್ಣೇಟ್ ಮನೆ ಪಂದಗುಲ್ಲು ಕೆಂಚಿ ಮೀಸೆ ಹಾ ಗೊತ್ತಾಯ್ಜ ಓ ಬೊಕ್ಕ ಎಂಚೆ ಎಂಚನ ಮಾತ ಅಂತೂ ಪೊಣ್ಣುಲು ನಿನ್ನ ಕೈತಡೆ ಬರಿಯರೆ ಒವು ಬೋಡ ಹಾ. ಆಕರ್ಷಣೆಗೆ ಹ್ಮ್ ಆ ರೂಪ ನಿನ್ನಡ ಇಜ್ಜಿ ಹಾ ಅಂಚಾದು ಓ ಯಾನು ಪೊರ್ಲುಲ್ಲೆ ಹ್ಮ್ ಎನ್ನ ಕೈತಡೆ ಮಾತ ಬತ್ತೊಂದುಲ್ಲೇರು ಹ್ಮ್. ನಿನ್ನ ಕೈತಡೆ ಬರ್ಪುಜೇರು ಓ ಇಂದಕ್ಕೆ ದಾನ ಮಲ್ಪೊಡು ಪನ ದಾನೆ ಅಲ್ಪೋಡು ಈ ಬನ್ನು ದಾನ ಮಲ್ಪುವ ಅಂಚಾದ ನಿನ್ನ ಕೈತಡೆ ಪೊಣ್ಣುಲು ಬರ್ಪುಜೇರು ನಿಕ್ಕ ಮದುವೆ ಆಪುಜಿ ಎಂಕೊಂಜಿ ಮದ್ಮೆ ಮಲ್ಪೋಡೆ ಮುಂಗುಳಿ ಸೊಟ್ಟು பொன்னனை அங்குல நிக்கா பொருள் ரங்கனு பாதிரடந்து பண்ணாக ரங்கனே பண்டிகை சங்கதி ಮುಂಗುಲಿ ತೊಟ್ಟುವ ಪೊಣ್ಣನೆ ತೂಪುಜ ಕೃಷ್ಣ. Krishna ಮಕರಂದ ಇದು ಎಂಕ್ ಮದುವೆ ಆವಂದಿನ ದಾಯಣಂದು ಗೊತ್ತುಂಡು. ದಾನೆ? ಮಾತ ಪೊಣ್ಣುಲೆ ನೀಯೇ ತೂಪ. ಹಾ. ಅಂಚದ ಎಂಕ್ಲೆಗ್ ತಾಗುನೆ ಹೆಜ್ಜೆ. ಯಾನು ಮಾತಾ ಪಣ್ಣುಲೇನು ತೂಪೆ? ಅಂದು. ಏನಾನು ಮಾತಾ ಪಣ್ಣುಲು ತೂಪೆ? ತೂಪೇರು. ಹಾ. ಏನನ್ನು ತೂಪೇರ? ಈ ತೂಪು ಜನ ಮಾತಾ ಪಣ್ಣುಲೆಲ್ಲ ತೂಪೆ. ఒకదాయి నేను తూపు జನ. ಅವೇ ದಾಯಕ ತೂಪು ಜೇರು. ಪನ್. ಆ, ಎನ್ನ ಮುಂಗಲಿ ಮುಸುಂಟುಂದು ಈ ಬಂಡನ. ಮೋನೆ ಪೊರ್ಲುಜ್ಜಿ ಇಂದ ಅರ್ಥ. ಈ ಅಕ್ಕಲಿಗೆಲ್ಲ ಬಂಟನ ಅಂದ್ ಬಹುಶಃ. ದಾನೆ? ఆయన ತೂವರ್ಚಿಂದದ್ದು. ಎಂಕ್ ಬೇಲೆ ಅವ್ವೆಂದೇ ನಿನ್ನ ಅಟ್ಟನೇನ? ಬೊಕ. ಇಜ್ಜಿಯ. ಆ. ಅವ ಅಕ್ಲ ನನ್ ಸ್ವಂತಿಕೆ ಅವು. ಆ. ಏರೆನ್ ತೂಡು, ಏರೆನ್ ತೂಡು, ಏರೆ ಮರ್ಲಾವಡು. ಆ. ಅವ ಮತ್ತ ಪೊಣ್ಣುಲ್ಲ ಖುಷಿ ಅತ್ತ. ಆ. ಅವು ಪೊರ್ಲುತ್ತಿ ಸಾತು ಪೂರ ನಿಕ್ಕೆ ಅವಡ. ಎಂಕ ಅಕ್ಕಲೆಗ್ ಬೋಡು ಉಂದು. ಅಕ್ಲೆಗ್ ಬೋಡ. ಆ. ಎಂಕೆ ಸೇರ್ದು ಮದ್ಮೆ ಆಲ್ಪೊಡಿ ನೀನು ಅವು ಪೂರ ಒರ್ಚೆಂಕ್. ಹಾ. ಆವಡೆ. ಅಂದ? ಅಂದು. ಹಾ. ಎಂಗ್ ಮುಂಗ್ಲಿ ಮುಸುಂಟುದ ಆಯ್ತಾ? ಅಂದು. ಮುಂಗ್ಲಿ ಮುಸುಂಟುದ ಅಲ್ಲ ಅವು. ಒಂಜೇ ಲೆಕ್ಕ. ಅಂದು. ಅತ್ತ. ಹಾ. ಹಾ, ತುಗ ಮಲ್ಪುಗ. ಆ. ಅಂಡ. ಹಾ. ಕೇಂದ್ರ. ರೂಪ ಮಾಜುಯ ಗುಣಲು ಮಾಜುಜಿ ತುಬಿದೆ ಕಿ ಮಾತ ರೂಪೋಯಿನ ಕಾಪಿ ತಾಕತ್ ಉಂಡು ಮಲ್ಲ ಕುರೂಪಿಲೆ ಮೇಲಂದು ಪೋಪಡಿ ಚಂದನನ ಇಲ್ಲಗಿ ಪಾಪದ ಪುಳ್ಳುರ್ತಿ ಉಳ್ಳಲಿ ರೂಪ ಪೊರ್ಲುದ ಧಾರೆ ಮೈಪುವೆ ಪಂದು ಕಣಪುಡುವೆ ರೂಪ ಮಾಜುಯ ಗುಣಲು ಮಾಜುಜೆ. ಮಕರಂದ. ಕೃಷ್ಣಯ್ಯ. ಇತ್ತೆ ಈ ಪನ್ಪುನಿದಾನೆ ಮಂಡ ಪೊರ್ಲುದ ಪೊಣ್ಣೊರ್ತಿ ಅನ್ನಕ್ಕೆ ಮದ್ಮೆ ಆವಡು. ಅಂದು. ಅತ್ತ. ಹಾ. ಅವ್ ಬಾರಿ ಬಂಗ ಉಂಡು. ಹಾ, ಹೌದಾ? ಐಕೆ ಆನು ಪನ್ನವೇ ಕಾರಣ. ಹಾ. ನನಂಜಿ ಪನ್ಪೆನಿಕ್. ಎಂಜಿನ? ಏಪಲ ಒಂಜಿ ಆಣು ಮದುಮೆನಗ ಆ. ಕೇವಲ ರೂಪನೇ ತೂಪುನೆತ್ತು. ಅವು ಗುಣಲ್ಲ ತೂಡು. ಹಾ. ದಯಂದು ಕೆಂಡ. ಹೌದೇ. ಈ ಎಲ್ಲಿ ಪುನಗ ಪೊಣ್ಣಡ ರೂಪ ಇಪ್ಪುಜಿ. ಹಾ. ನಾಲ್ ಜೋಕಲ್ನ ಅಪ್ಪಾಯಿ ಬೊಕ್ಕಲ ಕಮ್ಮಿ ಆಪುಂಡು. ಹಾ. ಅಪಗ ನಡೂಟುವರ ರೂಪ ಪನ್ಪುನವು ಬರ್ಪುಂಡು. ಹಾ. ಅವು ಶಾಶ್ವತ ಅತ್ತು. ಬೊಕ ಅವು ಶಾಶ್ವತ. ಗುಣ ಪನ್ಪುನವು ಹಾ. ಎಲ್ಲಿ ಹಿಡ್ದೆ ಶುರು ಆಪುಂಡು. ಹಾ. ಸೈನೇಟ ಇಪ್ಪುಂಡು. ಹಾ ಹಾ. ಅಂಚಂಡ ವ್ಯಕ್ತಿಗ ಪೊಣ್ಣಗ ಗುಣ ಮುಖ್ಯ ಅತ್ತಂದೆ ಓ. ರೂಪ ಮುಖ್ಯ ಅತ್ತು. ಅಂದ. ಗೊತ್ತಾಯ್ಜ? ಹಾ. ಒಂಜಿ ಓ. ನಾನೊಂಜಿ ಹಾ. ಪೊರ್ಲುದ ಪೊಣ್ಣನ ಮದುವೆ ಅಂಡ ಹಾ. ದಾನೆ ಅಪ್ಪಣ ಗೊತ್ತುಂಡ? ದಾನೆ ಅಪ್ಪಂಡು? ಬಾರಿ ಆ ರೂಪವತಿ ಶತ್ರು. ಹಾ, ಅಂಚ. ತಾಕತ್ತಿಜ್ಜಂದನೆ ಹಾ. ಪೊರ್ಲುದ ಪೊಣ್ಣನ ಮದುವೆ ಆಯ್ದಂಡ ಹಾ. ಆ ಪುಣ್ಯ ಆಗ ಕಂಡನಾಗ ಶತ್ರು ಅಪ್ಪಲ್. ಅಂದ. ಎಂಚ ಬನು? ಅವು ಎಂಚ? ಬೇತೆ ಜವನೇರು ತೂಪೇರೆ ಅಲ್ಲಿ. ಇಂಬೆಗ್ ಬಿಡಿದಿಜ್ಜಿ. ವಿಷಯ ಆತಿ. ಹಾ. ಐಕ್ ಬೋಡದು. ಓ. ಈತ ಮದುವೆ ಆಪುನಕ್ಲೇನ ಆಕ್ಷೇಪ ಇಜ್ಜಿ. ಹಾ. ಆಕ್ಷೇಪ ಅಲ್ಪ ಬಂಡ ಹಾ. ಪೊರ್ಲುದ ಪೊಣ್ಣನ ಬಯಕ್ಕಡ. ಹಾವು. ರೇಪಣ ನಿನ್ನಡ ತಾಕತ್ತಿಜ್ಜಿ. ಹಾ. ರಕ್ಕಸೆಂದು ಬಂಡಿ ಬೆಟ್ಟಿಗೆ ಬಲಿಪುನ ನರಮನಿ. ಇಂಬೋ ಪೋಡಿಗೆ ಅಬುಜ. ಅತ್ತ. ಹಾ. ಅಂಚಂಡ ಈ ಪೊರ್ಲುದ ಪೊಣ್ಣನು ಬುಡೆದ್ದೆ ಅಂಡ ಏತು ಪೊರ್ತು ತಾಂಗೋನುವ. ಹಾ. ಐಕ್ ಬಡದು. ಓ. ಒಂಜಿ ಬೇಲೆ ಅಲ್ಪ. ಎಂಜಿನ? ಗುಣವತಿ ಹಾ. ರೂಪ ಇಜ್ಜೆಂಡ್ಲಾವು. ಅವು ಅವು. ಅಂಚಿತ್ತನ ಪೊಣ್ಣು ಓಲುಲ್ಲಲು. ಹಾ. ಈ ಬಂಡಿಲೆ ಕೊನೆ. ಹಾ. ನಿನ್ನ ಮೋನೆಗೂ ಸರಿಯಾಯ್ನ. ಹಾ. ನಿನ್ನ ರೂಪಗೂ ಸರಿಯಾಯ್ನ. ಹಾ. ಒಂಜಿ ಪೊಣ್ಣು ಇತ್ತುಂಡ ಓ. ಅಂಚಿತ್ತನ ಪೊಣ್ಣನು ನಾಡು. ಹಾ. ಅಪಗ ದಾನೆ ಪುಂಡು ಕೆಂಡ. ಹಾ. ಪರಸ್ಪರ ಭೇದ ಭಾವನೆ ಬರ್ಪುಜಿ. ಹಾ. ಎನ್ನ ಕಂಡನಿ ಪೊರ್ಲುಲ್ಲೇರು. ಹಾ. ಯಾನು ಪೊರ್ಲುಜ್ಜಿಂದ ಅಲ್ಲಿಗೆ ಕೀಳು ಭಾವನೆ ಬರಿಯರ್ಲ ಇಜ್ಜಿ. ಅವು ಅಂದು. ಎನ್ನ ಬುಡೆದ್ದಿ ಪೊರ್ಲುಜ್ಜಂಡ ದಾನೆ ಯಾನೇತು ಪೊರ್ಲುಲ್ಲ ಅಂದ ಆಗಲ. ಗೊತ್ತಿಪ್ಪು ನಾಡು. ಗೊತ್ತಿತ್ತ ನಾಡು. ಅನ್ನಂದು. ಅಂಚಂಡ ಪರಸ್ಪರ ಭೇದ ಭಾವನೆ ಹಾ. ಕೀಳು ಮೇಲ ಎರೆಜ್ಜಿತುಲ. ಅವು ಅಂದು. ಅಂಚಂಡ ಅಂಚಿತ್ತನ ಪೊಣ್ಣು ಓಲುಂದೊಂಜಿ ಬೊಡ್ಚ. ಓಲುಂಡು. ನಿನ್ನ ಆಕ್ಷೇಪ ಪ್ರಕಾರ ಮುಂಗ್ಲಿ ಮುಸುಂಟದೆಲ್ಲ ಯಾನು ತೂಪೆ ಅಂದತ್ತ. ಅಂದು ಎಂಕ ಧೈರ್ಯಜ್ಜಿ ಅಂಚದೆ. ಅವ ಮಾತ ಮನಸ್ಸಿಗೆ ಸಂಬಂಧಪಟ್ಟನತ್ತಂದೆ ಹಾ. ಅಲ್ಪ ಕಾಮುಕತನದ ಅಲಜ್ಜಿ. ಅಂದ. ಯೋಂಜಿ ಬೇಲೆ ಅಲ್ಪ. ಎಂಜಿನ? ಚಂದನ ಗೊಲ್ಲೆ ಎಂದುಲ್ಲಿ. ಅನ್ನಂದು. ನೀ ಗೊತ್ತುಂಡತ್ತ? ಅಂದು. ಆನ ಮಗಲೊರ್ತಿ ಉಲ್ಲಲ್ಲ. ಹಾ. ಭಾರಿ ಪೊರ್ಲುದಲ್ಲ. ಅಂದ. ಯಾನ್ನೆ ಕಡೆ ಬನ್ಲೆ ಕೊನೆ. ಹಾ. ರೂಪ ಪೊರ್ಲತ್ತು. ಗುಣ ಪೊರ್ಲು. ಗುಣ ಪೊರ್ಲು. ಹಾ. ಅಂಚಿತನ ಪೊಣ್ಣನು ಓ. ಈ ಪೊದು ಕೇನ್ಲ ಇಲ್ಲ. ಹಾ. ಆಯಲೆತ್ತೆ ಮದ್ಮೆ ಅಲ್ಪೆರೆ ಅಟ್ಟನೆ ಮಲ್ತೊಂದುಲ್ಲೆ. ಅಂದ. ಸರಿತ ಪೊದು ಬರಂದೆ. ಹಾ. ಅಪಾಂಡ ಏನನ್ನು ತೂಯಿ ಸತ್ತು ಕೊರಂದ ಗುಲ್ಲಾಯರು. ಕುರುವೆ ದಯಪಣ್ಣ ನಿಕ್ಕ ಮದ್ಮೆದ ಮರಳು ಶುರು ಆತಂಡು. ಅನ್ನಂದು. ಆಗ ಮಗಲೇನ ಮದ್ಮೆ ಅಲ್ಪನ ಅರ್ಬು ಶುರು ಆತಂಡು. ಹಾ. ಈ ಪನಪನಗೆ ಎಂದು ಜನ. ಎಂಜಿನ? ಮರಳು ಬಿಡಂದೆ ಮದ್ಮೆ ಆಪುಜಿ. ಹಾ. ಮದ್ಮೆ ಅಂದೆ ಮರಳು ಮರಳು ಬಿಡ್ಪುಜಿ. ಬಿಡ್ಪುಜಿ. ನಿಕ್ಲಿ ರಡಿ ಜನಕ್ಕುಲ ಸರಿ ಆಪುಂಡು. ಹಾ. ಆಯೆ ಕಾತೊಂದುಲ್ಲಿ. ಹಾ. ನಿಕ್ ಅಮಸರ ಆತಂಡು. ಅಂದ. ಬೊಂಡ ಯಾನ ಕಡಪುಣ್ಣೆಂದೆ ಪನ್. ಹಾ ವಾವ್. ಗೊತ್ತಾಯ್ಜ? ಹಾ. ಪೋಲ. ಇನಿಯೇ ಓಪೆ. ನಿಕ್ ಮದ್ಮೆ ಅಲ್ಪೆ. ಲಾಯ್ಕದ ಮುಂಡಸ್ ಕಟೊಂದೇ ಓಪೆ. ಅಪಗ ನಿನ್ನ ಬಾಜೆಲ್ ಉಂತುಂಡು ಆಗಲೊಂಜಿ ಒಂಜಿ ಮನಸ್ಸಿಗೆ ಸಮಾಧಾನ ಆಪುಂಡು. ಪೋಲ. ಆವು ಪೋಪೆ. ಪೋ. ನಂದ ಗೋಕುಲೊಟುಳ್ಳೆ ಸಾರ ನಡೆತ ತನಿ ಚಂದನ ಗೊಲ್ಲಬೇಗೆ ನಂದ ಗೋಕುಲೊಡುಳ್ಳೆ ಸಾರ ನಡೆದಾದಣಿ ಚಂದನ ಕೊಲ್ಲಬೇಗೆ ಕುಂದೊಂಜಿ ಮಗಳೊತ್ತಿ ಮುಡ್ಕೆಲ್ತಿ ಪಂಡಿದೆ ಕುಂದೊಂಜಿ ಮಗಳೊತ್ತಿ ಮುಡ್ಕೆಲ್ತಿ ಪಂಡಿದೆ ಒಂದಂದಿ பொதுவாಳಿಗೆ ನಂದ ಗೋಕುಲುಡುಳ್ಳೆ ಸಾರ ನಡೆದ ತಣಿ ಚಂದನ ಕೊಲ್ಲಬೇಗೆ ಆ ರಾತ್ರಿ ಜೆತ್ತು ನನ್ನ ನಿದ್ರೆ ಬರ್ಪುಜಿ ಮಾರಾಯರೆ. ಉನಿಯರೆ ತಿನಿಯರೆ ದಾಲ ಇಜ್ಜಂದತ್ತು ಈ ಗೊಲ್ಲೆರೆ ಹಳ್ಳಿಡು ಎನ್ನಾತ ಅನುಕೂಲದ ಕುಳಿಯೇರ್ಲ ಅಜ್ಜಿ ಪಂಡ ಒಂಜಿ ಸಾರ ನಡೆ ಪೆತ್ತೊಲುಲ್ಲ ತುಲಿ ಐಕ್ ತಕ್ಕ ಜನಕುಲ್ ಮಾತಾಡ್ ಮಾತೆರ್ಲ ಬತ್ತದು ಏನನು ಹೊಂದೊಂದುಲ್ಲೇರು ನರಮಾನಿಲು ಎಂಕೈತೆ ನಿದ್ರೆ ಬರಂದಿಪ್ಪೆರೆ ಕಾರಣ ಐತೆ ಜೋಕುಳು ಮುರಾಣಿ ಮುಟ್ಟ ಇಜ್ಜಾಂಡು ಐಕಾತ್ರ ರಾತ್ರಿ ಪಗಿಲ್ ದೇವೆರಡ ಕೈ ಮುಗಿಯೊಂದಿತ್ತೆ ನರಮಾನ್ಯ ಆಯನೆ ಗೊಂಜಿ ಜೋ ಬಾಲೆ ಆವೊಡಚ್ಚ ಅಂದು ಆಣಾವಡು ಪೊಣ್ಣಾವಡು ಒಟ್ಟಾರೆ ಬಾಲೆ ಆಂಡ ಸೈ ಪಂಡದು ಸಮಾಧಾನ ಇತ್ತಂಡು ಜೋಕುಳು ಇಜ್ಜಂದಿನಕ್ಲೆಗ್ ಇಜ್ಜಂದಿ ಅತ್ತೆ ಇತ್ತಿನ ಎಂಕ್ ಇತ್ತೆ ಅತ್ತೆ ಸುರು ಆತನು ಬಾಲೆ ಪೊಣ್ಣು ಎಂಚಿನ ಆವಡು ಐತ ಕತೆ ನೀ ಅವೇ ಎನ್ನು ನಾನು ಒಲ್ತು ಕೊರಿಯರ ಇಂಚ ಬಾಲೆ ಇಪ್ಪು ನೆಡ್ದು ಜೋಕುಳು ಇಜ್ಜಾಂದಿನೇ ಇಪ್ಪುನ ಬಾರಿ ಪುರುಳು ತುಲಿ ಹಾಲು ಮುಡ್ಕಿ ಅಲ್ದಿ ಪನ್ಪೆ ಮಲ್ತಿನ ಮರ್ದಿ ಏತು ದಾನ್ ದಾನೆ ಮಲ್ತಿನ್ಲ ಹಾಲ್ನ ಸ್ವಭಾವ ಅಂಚನೆ ಅಂಚಂಡು ಇಜ್ಜ ಇಪ್ಪುನ ಮಾತಲ ಉಂಡು ಜಾಗ ಮಾತ್ರ ತಾತದುಂಡು ತುಲಿ ಒಂಜಿ ಕೈಲ ಸಮಜ್ಜಿ ಕಾರ್ಲ ಸಮಜ್ಜಿ ಬೆರಿಮುಲು ಬಗ್ಗುದುಂಡು ಒಟ್ಟಾರೆದ ಮಿತ್ತು ಇತ್ತೆ ಪ್ರಾಯ ಬೈದಿಂಡಲೆಗ್ ಪ್ರಾಯ ಬತ್ತಿ ಬೊಕ ಮದ್ಮೇಲ್ತು ಕೊರೊಡ್ಚ ಏರೆ ಕೊರ್ಪುನು ದಾನೆ ಮಲ್ಪುನಂದುದೇ ತರಕ್ ಪೋಪುಜೆಂಕ್ ಅವ್ವೇ ಇತ್ತೆ ಕೆಲವು ದಿನೊಡ್ದಿಂಚಿ ಅತ್ತೆ. ನಮಸ್ಕಾರ. ನಮಸ್ಕಾರ. ಬಲೆ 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 ನಮ್ಮ ಗುರ್ತಾ ಗುರ್ತಾಯಿಜಿ ಒಂದು ತುಯಿನೆ ಆಪುಂಡು. ಏನು ಏನು ಮುಂಡಸಿದ್ದೀತೆ ದುತ್ತೈದ ಪೊರ್ಲುದ ಬೀರನೆ ಮಕರಂದೆ ಬತ್ತೆ ಒಂದು ಏನು ಕೃಷ್ಣ ಮಾರನಯ್ಯನ ಗೋವು ರಕ್ಷಣೆ ಗಾತ್ರ ಬಾರಿ ಬುಗ್ಗರು ನೇನೆ ಪಿಂಪೇರೆ ಬಾರಿ ಮುಂಡಸದೀಟಿ ದುತ್ತೈದ ಪೊರ್ಲುದ ಬೀರನೆ ಮಕರಂದೆ ಬತ್ತೆ. ಗುರ್ತಾಯಿಜಿ ಅನ್ನ ಒಂದು ಏರು ಮಕರಂದೇನ ಅನ್ನಂದು ಹೊಸ ನಮನದ ದುತ್ತಾಯ್ತು ಕಣ್ಣು ಇತ್ತಿನಾಗ ಗುರ್ತ ತಿಕ್ಕ ಅಂದ ಕಟ್ಟುದಿನ ಮುಂಡಾಸಿ ಎತ್ತು ಮಲ್ಲ ಪೊರ್ಲಿಜ್ಜೆ ಪೊರ್ಲು ಬಣ್ಣ ಮದುಮಯನೆ ಒಂದು ದುತ್ತಾಯ್ತ ಈ ಸರ್ತಿ ಮಲ್ಪ ಹೊಸತ್ತುಂದು. ಹೊಸತ್ತು ಅನ್ನಂದು ಕೃಷ್ಣ ದೇವೇರಿ ಎಂಚೊಲ್ಲೇರು ಹುಷಾರುಲ್ಲೇರು ಯಾನ್ಲ ಆಲೋಚನೆ ಮಾಡ್ತು ಒಂದು ಉಲ್ಲೆ ಹೊರಾಡೆ ಪೋಂಡಾವು ಒಂದುದು ಅಂದೆ ಅಂದು ಪುರ್ಸೊತ್ತಲ ಇಜ್ಜಿ ಒಲ್ತು ಒಂದು ನಮ್ಮ ದಾನೆ ಇಂಚಿ ಬತ್ತಾರ ಇದೇ ಮುಟ್ಟಣೆ ಬತ್ತೀನಿ ಎಂಕ್ ಬತ್ತಿನ ಕಾರಣ ಇದು ಗೊತ್ತಾಯ್ತು ಕೈ ಕಂಜಿ ಬರೋ ನಿಕಲ್ಡ ಆಯ್ತಾ ಕತೆ ಪಂಡದ ಫಲನೇ ಇಜ್ಜಿ ಇಂದೇ ಒಂಜಿ ಸಾರ ನಡೆ ಪೆತ್ತೊಲುಲ್ಲ ಇತ್ತೆ ಬಾರಿ ಅನುಕೂಲದ ಮಟ್ಟದ ಅಲ್ಲ ತೊಂದ್ರೆ ಇಜ್ಜಿ ಅಂದ ಬಂಗಾರಲ ಉಂಡು, ಕಾಸುಲ ಉಂಡು, ನುಪ್ಪುಲ ಉಂಡು. ಅಂದ ಮಂಡೆ ಬೆಚ್ಚ ತಪ್ಪು ನೇಚ್ ಇಂಕೊಂಜಿ ಎಲ್ಲ ಬೇಜಾರು ಅಂದೆ. ಅಂತೂ ಆ ಕೃಷ್ಣದೇವರು ಒಂಜಿ ಇತ್ತಿನೆಟ್ಟು ಮಾತ್ರ ಅಂದ್ ಎನ್ನ ನಮ್ಮ ಊರ್ದ ಒಂಜಿ ಜೀವಳನೇ ಪೊಸ ನಮ್ಮನೆ ಅದು ಒಂಜಿ ಬರ್ಸ ಬತ್ತು ಅಂದ್ ಕಂಡಬಟ್ಟೆ ಕಂಡಬಟ್ಟೆ ಅಂದ್ ಬರ್ಸ ಬತ್ತು ಪೂರ ಕೈ ಕಂಜಿಲೆ ಚಳಿ ಪತ್ತು ಅಂದ್ ಆ ಪುರ್ತುಡು ಆ ದೇವರು ಮಲ್ತಿನ ಕೆಲಸ ಹೆಂಚಿನ ಅವ್ವ ಬಿರೆಲ್ ಕೊರಿನೆತ್ತ ಓಲ್ಲರಿ ಯಾನೆ ಯಜಮಾನ್ರೆ, ಇತ ಈರು ಬಾರಿ ಕೃಷ್ಣನ ಪುಗಾರಂದುಲ್ಲಾರ್ದೆ ಆತ್ಮಲ್ಲ ಮಂದರ ಪರ್ವತವು ವರ ಮಣಿಪಂದೆ ಬಿರಿಯಲ್ ಕೊರ್ದು ದೆರ್ತದು ಕೈಕಂಜಿಲೇನು ಜೋಕುಲೇನು ಮಾತ ಆಯ್ತಾ ಉಳ್ಳಾಯಿ ಉಂತಾದು ಜೋ ಒಂಜಿ ಬಚ ಮಲ್ಪೊಡಂಡ ಏತು ಒಂಜಿ ಮೈಮೆದ ನರ ವರ ಮಣಿಪಂದೆ ಕುಲ್ಲೆ ನಿಕುಲು ಸಮ ತೂತಿನೇ ಯಾನ್ ಪನ್ಪುನ ಕೇಳಿ ಪನ್ಪುನ ಅಲೆ ಪನ್ಪುನ ಕೇಂದಿನಿ ಯಾನಿತ್ತಿ ಜನ ಅವಳು ಅಂದಪ್ಪ ಕೃಷ್ಣೆ ಬಿರಿಯಲ್ ಕೊಡ್ತೀನತ್ತ ಅಂದಂದು ಇಡೀ ಆ ಪರ್ವತೊಂದು ತರೆಟು ತುಂಬೊಂದಿನಿ ಯಾನು ಎಂಚ ತರೆಟು ತುಂಬುದಿನಿ ಯಾನು ಇಜ್ರಿ ಯಾನು ತಾರೆ ಗುರ್ಜಿರ ನಿಕ್ಲೂರ ಚಟ್ನಿ ಆರಜ್ಜಾಂಡ ಅಂದ ಬೊಕ ಸಮ ಸಮ ಇಜ್ಜಿಡ ಬಿರೇಲು ಬಿರೇಲ್ ಆತ ಎಲ್ಲಿ ಅವಳ ಕಿನ್ಕಿನ ಬಿರೇಲು ಗುಡ್ಡೆ ದೆರ್ತು ಒಂಜಿ ಪುಸ್ತಕ ಉಂಡು ಕಿನ್ಕಿನ ಬಿರೇಲು ದೆರ್ತು ಬರ್ತಾರೆ ಆ ಪೂಜೆ ಆತ ಮಲ್ಲ ಪರ್ವತ ಯಾನು ತರೆ ಗುರ್ನೇಟ ಆತನು ಇಜಿರ ಅಡಿಕೆ ಬುರುಜಾರ ನಿಕ್ಲು ಪಂಡ ಕೃಷ್ಣನ ಒಟ್ಟು ಗಿತ್ತದು ಇರ್ಲ ಜನ ಕೃಷ್ಣ ಲಕ್ಕನೆ ಪನಿ ಕಮ್ಮಿಂದ ತಂದೆ ಪನಿಯತ್ತು ಕೃಷ್ಣಡ್ದು ಕೃಷ್ಣ ಇರದ್ದು ಮೈಂಜ ಕಮ್ಮಿ ಅಂದ ಮೈಮೆ ಏನಾಟ ಉಂಡು ಅನ್ನಂದು ಇಜ್ಜಿರ ಯಾನು ಮಂಡೆ ಗುರ್ನೇಟ ಮಾತ್ರ ಪುದಾರ್ಗು ಮಾತ್ರ ಬೊಕ ಪುದಾರ್ಗು ಅಂತೂ ಜನ ನಮ್ಮ ಮಲ್ಲೇನೆ ಬೊಕ ಮಲ್ಲೇನೆ ಇತ್ತೆ ಒಂಜಿ ಸಮಸ್ಯೆ ಆತನ ನಾನೇ ಒಂಜಿ ಪೊಣ್ಣಗ ಒಂಜಿ ಆಣು ಸಮ ಕಟ್ಟಿಜ್ಜತ್ತೆ ದಾದ ಮಲ್ಪುಣೆ ಎಂದು ಯಾನ್ಲ ಬತ್ತಿನ ಬೊಕದಾಯ್ ಒಯ್ಕ್ ಯಾನು ಈರ್ನ ಮಗಲುಂಡು ಬಂಡು ಇಸೆ ತಿರಿಯೊಂದು ಬತ್ತೀನಿ ಮಗಲ್ ಮಗಲ್ ಕೊರ್ತಿ ಅಂದಂದು ಯಾನಂಚ ಮದಿಮೆ ಯಾರನೇ ಇದ್ದೀನಿ ಏರೇನು ಈರ್ನ ಮಗಲೇನು ಏರ್ ಬಂಡಿರು ಅವು ಎಂಕಲ್ನ ಕೃಷ್ಣ ದೇಯರೇ ಬಂಡಿ ಎನ್ನ ಮಗಲ್ ಭಾರಿ ಪೊರ್ಲುದ ಪೊಣ್ಣು ಅಂದಪ್ಪ ಅಂದು ಯಾನು ಆ ವಿಷಯಡು ಮಂಡೆ ಬೆಚ್ಚ ಮಲ್ತೊಂದೇ ಉಲ್ಲೆ ಅಂದು ಈರು ಕುಸಾಲತ್ತ ಕುಸಾಲತ್ತು ಕೃಷ್ಣ ದೇಯರು ಬಂತೇರು ಮದ್ಮೆ ಮಿಕ್ಕ ಸರಿಯಾಯಿನ ಪೊಣ್ಣು ಅವ್ವೇ ಬಂಡದು ಕೃಷ್ಣನೇ ಬಂಡಿ ಬೊಕ್ಕ ಅಂದ ಮಗಳೇನು ಮದ್ಮೇಲಾಬಡ ಗಿರಿಸೆ ಉತ್ತರ ಉಂಬಳಿದ ಬಗೆ ಮಕರಂದರೆ ಯಜಮಾನ್ರೆ ದೇವಿರೇ ಕಡಪುಟ್ನಿ ಬಂಗೋಡಿತ್ತಿನ ಎನ್ನ ಮನಸ್ಸು ಸಮಾಧಾನಗು ಮೂಲೆ ಪೊಣ್ಣೊಂದು ನಿಗಂಟು ಮಲ್ತದು ಪುದರ್ ಪಂಡದು ಕಡಪುಡಿ ಅನ್ನಂದು ಅತ್ತ ಒಂದು ಇರೆಗೆ ಏತು ಕೊರೋಡಿಯಾನ ಅತ್ತು ಎಂಚಿನ ಆ ಓಡಿಯನ್ನ ಪೂರ ಸಹಾಯ ಅನ್ ಮಲ್ಪ ಅವು ಎಂಚಿನ ಒಡ್ಡೆಲ್ಲ ಕೊರ್ಲಿ ಮಗಲೇನೊಂಜಿ ನಿಗಂಟು ಕೊರೋಡು ಆಪುಣು ಖಂಡಿತ ಖಂಡಿತಾನೆ ಅಜ್ಜಂಡ ನಿಗಂಟೆ ಒಂದು ಪೊಣ್ಣು ತೂವಡ್ಚ ಪೊಣ್ಣು ತೂವಡಂದಲ್ಲ ಬೊಕ ಎನ್ನು ಮಗಲತ್ತ ಅಂದು ಒಂದು ಪೊಣ್ಣಡ ಒಂಜಿ ಕೇಳ್ಬೆ ಪೊಣ್ಣು ನಿಗಂಟು ಅವು ಪೊಣ್ಣು ಅಂಚೆ ಅಂಚೆ ಅಂದು ಬಂಡ್ರವಲ್ಲಿ ನೀರು ಬೋಡೈನೇ ಪೂರ ಕೊರ್ಪೆ ಅತ ಅಂದು ಲೆಪ್ಪು ಅಲ್ಲಿ ಅಂದ ಮಗ ವಪ್ಪೆ ಇಂಚು ಬಲ್ಲ ಮಗ ಇಂಚು ಬಲ ಇಂದಾ ತುಲಾ ಮದ್ಮೆ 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 ಅಂದದ್ದು ಈ ವರ್ಧ ವರ್ಧ ಪಾತಿರುಂದಿತ್ತ ಅಂದೆ ಇಂದ ನಿಕ್ ಒಂಜಿ ಪುದ್ದು ಬೈದುಂಡು. ಓಯ್ ಓ ಯಜಮಾನ್ರೆ, ಓ ಇರ್ನ ಬೇಲೆದ ಪೊಣ್ಣುದಾಯಿ ಮಗಲೆಲ್ಲೆಪ್ಲಿ. ಎಂಚ ಮಗಲೆಲ್ಲೆಪ್ಲಿ ಬೇಲೆದಲ್ದೆ ಉಂದೇ ಮಗಲ್ ಯಾರ್ನ ಎನ್ನ ಉಂಡು ಮೊಲೆನಿ ಕುಂಟಿ ಮದ್ಮೇಲ್ತು ಕೊರ್ಪಂಡಿನಿ ಕೈಕರ ಸಮಾಜಿ ಅವು ಮನಸ್ಸು ಎಡ್ಡೆ ಉಂಡು ಮೂಕು ಮೋನೆಡಿಜ್ಜಿ ಅವು ಒಂಚೂರು ಹೆಚ್ಚು ಕಮ್ಮಿ ಶೇ ಒಂದು ಬರ್ಚಿ ಅತ್ ಉಂದೇನೆ ಕೊರ್ಪೆ ಬಂಡಿ ಅವು ಬರ್ಚಿ ಉಂದು ಬಣ್ಣು ಬರ್ಚಿ ಯಾನು ಕೊರ್ಪುನ ಎಣ್ಣಾತುಲ ಪೊರ್ಲುಜ್ಜಿ ಮಾರೇರೆ. ಅಮ್ಮೇರೆ ಓ ಏರವು ಒಂದು ಮದುಮೆ ಮಗ ನಿಕ್ ಕಂಡನೆ ಮಾಲ್ ಬರ್ಚಿ ಮಾಲ್ ಬರ್ಚಿ ಆವುಡು ಮರ್ಯಾದೆ ಒರಿತಿರೋಡು ಬರ್ಚಿ ಬರ್ಚಿ. ಕೋಲಿನೇ ಕುಂಟ್ಯಕ್ಕೆ ಬಸದಿದ್ಯಂದಿರೆ ಪದದ ದರ್ತುಳು ಹುಲಿಯಜ್ಜಿಯ ಕುಲೆ ಮಂಗಂದು ಬಿರಡೆದು ಬಡೆ ಕೆದರ ಕಂಡರೆ. ಏ ಆ ಇಂಚಿದುಲ್ಲ ತುಯೆ ಯಾನ ಕುಂಟಿ ಕುಬ್ಜೆ ಲೆಕ್ಕದೋಜು ನಿಕ್ ಬಕತ್ತ ನಿನ್ನ ಮುಸುಂಟು ತೂತಾನ ದಾನೆ ಆತುಂಡು ಒಂಜಿ ಕಣ್ಣು ತೆನಕಾಯಿ ತೂಪುಂಡು ಒಂಜಿ ಕಣ್ಣು ಮೂಡಾಯಿ ತೂಪುಂಡು ಒಂಚಾಂಡಲ ತೂಪುಂಡೆ ಮಂಗ ಮುಸುಂಟುದ ಮೋಳ್ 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 ಮಗ. ನಿನ್ನನ್ನು ಯಾನು ಮದುವೆ ಆಪುಣೆ ತತ್ತದ ನಿನ್ನನ್ನು ಯಾನು ಮದುವೆ ಏ, ಆಪುಣೆ ದಮ್ಮೆ ದಮ್ಮೆ ಅಯ್ಯೋ ಅಯ್ಯೋ ಹಾಕೊಡ್ಚಿ ಅಯ್ಯೋ ಅಯ್ಯೋ ಹಾಕಿ ಅಯ್ಯೋ ಅಯ್ಯೋ ದಾದ ಮಲ್ತ ಮಗ ಈ ಓಟೆ ಬುಟ್ಟ ದಾದ ಮಲ್ತ ದಾದ ಮನ್ಪುಣೆ ಇಂಚಿನ ಇಂಚ ಒಂಜಿ ಪೊದು ತೂವರೆ ಬತ್ತಿನಾಗ ಆಣಾಗ ನಿನ್ನನ್ನು ಮದ್ಮೆ ಆಪುನಾಗ ಇಂಚ ನೋತುದು ಅಪಮಾನ ಮಲ್ತದು ಕಡಪುಡ್ನೆ ಪಣ್ಣುಂಡ ನನ್ನ ನಿನ್ನನ್ನು ಏರೆ ಕೊರ್ಪುನು ಮಗ ಯಾನು. ಅಮ್ಮೇರೆ ಓ ಯಾನು ಮದುವೆ ಆಪುಣೆ ಜನ ಬೇತೇನೆ ಉಂಡು ಏರ್ ಬೇತೆ ಯಾನು ಮದುವೆ ಆಪುಣಾಂಡ ಹ್ಮ್. ಬೇಲೆಕತ್ತಿನ ಮಂಗ ಸೊಡ್ಡುದಾಯನ ಅತ್ತ ಅಮ್ಮೇರೆ ಅಯ್ಯೋ ದೇವರೇ ಅಮ್ಮರೇ. ಓ ಎದೆದ ಮಲ್ಪಡಿ ಧರ್ಮ ಬಜ್ಜದ ಸ್ವಚ್ಛ ಬುಡದಿದ ವಿಶ್ವಶಕ್ತಿಗೆ ಇಚ್ಛೆ ತೆರಿವು ಈ ಕೃಷ್ಣೇ ಕಂಡನಿ ಇಚ್ಛೆಯಲ್ಲಿ ಎಲ್ಲ ಇಚ್ಛೆ ತೆರಿವುಯ ಕೃಷ್ಣೇ ಕಂಡನಿ ಇಚ್ಛೆಯಲ್ಲಿ ಎತೆಲ ಮಂಪಡೆ ಅಮ್ಮೇರೆ ಬಾಲೆ ಬೇಜಾರಂಡಿ ಇದೀಗ ಆ ಒಂದ ಮಗ ಬೇಜಾರ ಮನ್ಪಡೆ ಅಮ್ಮೇರೆ ಏರೆ ಕೊರ್ಪು ನಿನ್ನ ಅಣ್ಣನ ಎನ್ನ ರೂಪ ಹಾಳ ಅನ್ನಲ್ಲ ಎನ್ನ ಮನಸ್ಸು ಹಾಳತ್ತ ಅಮ್ಮೇರೆ. ಗೊತ್ತು ಮಗ. ಅಮ್ಮೇರೆ ಓ ಪುಟ್ಟದು ಬಣ್ಣಗನೆ ನಟ್ಟೊಂದು ಬರ್ಪುಣು ರೂಪ ನಮ್ಮ ಕೇಳನೆ ಕಾಪುಣೆ ಅಮ್ಮೇರೆ. ಇಜ್ಜವು ರೂಪ ಮಾತಾ ವಸ್ತುಲ ಕ್ರಾಗಿ ತಿಕ್ಕುನು ರೂಪ ಕ್ರಾಗಿ ತಿಕ್ಕುಣೆ ಅಮ್ಮೇರೆ. ಇಜ್ಜಿ ಮಗ. ಅಪ್ಪಗ ದಾದನ ದುಂಬು ಜನ್ಮಡು ಪಾಪ ಮಂತದೆ ಆ ಪಾಪನೇ ಈ ರೂಪ ತಾಳ್ದು ನಮ್ಮೆರೆ. ಯಾನ ಮದುವೆ ಆಪುಣ ನನ್ನ ಬೇತೆ ಏರಿಲ್ ನಾಪು ಜಮ್ಮೆರೆ. ಅಮ್ಮೆರೆ ಓ ಈ ಜಗತ್ತನೇ ಕಟ್ಟದ ಆಳುನಂಚಿನ ಸ್ವಾಮಿ ಆ ದೇವೇರಿ ಕೃಷ್ಣೆ ಆರೆ ನತ್ತಂದೆ ಯಾನ ಬೇತೆ ಏರಿಲ್ನ ಮದುವೆ ಆಪುಜಿನ ಮನಸ್ಸು ನಿಗಂಟೆ ಮಂತದೆ ಅಮ್ಮೆರೆ. ನನ್ನ ದುಂಬುಗಾಲ್ನ ಈ ಆಲೋಚನೆ ಮನ್ಪುಲೆ ಎನ್ನ ಮಗಲಿ ಕೊರ್ಪೆ ಕೊರ್ಪೆ ಅಂದ್ ಚಿಕ್ಕನಕಲ್ ಡಪ್ಪನ ಡೆಮ್ಮೆರೆ. ಯಾನ್ ಆಪುಣ್ಣಾಂಡ ಹಾ ಸ್ವಾಮಿ ಕೃಷ್ಣ ದೇವರಿನ ತಂದೆ ಈ ಜನ್ಮಡು ಬೇತೇರಿನ ಮದುವೆ ಆಪುಜಿ ಮದುವೆ ಆವಂದೆ ಸೈತ ನಲ್ಲ ಮಲ್ಲೆದ್ದೆಮ್ಮೆರೆ ಎಂದು ಎನ್ನ ಮನಸ್ಸಿದ ಇಚ್ಛೆ. ಬೇಜಾರಂಡ ಮಗ ಬೇಜಾರಂಡ ನಿಕ್ ಇಜ್ಜಮ್ಮೆರೆ ಕರಕರಿ ಮಲ್ಪಡ ಓ ಕೋಪದ ಬರೋಟು ದನ್ನ ಪಾತೇರ್ದು ಪೋಯೆ ಓ ಆಂಡ ಈ ಎನ್ನುದಿನ ಕೆಲಸ ಮಾತ ಆಪುನ ಪೋಪುನ ಅತ್ತು ಮಗ ಓ ಈ ಬಾಣುಗು ಲೆಂಚಿದಿವೇರು ಅಟ್ಟಣೆ ಮಲ್ತದ ಓ ಆ ಕೃಷ್ಣ ದೇವೇರು ಪನ್ನೊಂಡು ಎಂಚ ಓ. ಪೊರ್ಲು ಪೊರ್ಲುದ ಪೊಣ್ಣು ಜೋಕ್ಲೆನ್ ಮತ ಮರ್ಲು ಮಲ್ತದು ತನ್ನ ಸ್ವಾಧೀನ ಮಲ್ತೊಂದುಳ್ಳೇರು. ಹಾ ಆಯೆ ಕೃಷ್ಣೆ ನಿನ್ನನು ಈ ಕುರೂಪಿನ ಮದ್ಮೆ ಆಪುನೆ ಈ ಆರೇನು ಮದ್ಮೆ ಆಪುನೆ ಪಂಡ ಒಂದು ಆಪುನ ಪೋಪುನ ಜಂಬರ ನಮಗ. ಆಮೇಲೆ ಓ ಆಜಿ ವರ್ಷದ ಬತ್ತಿನ ಆಜಿ ವರ್ಷದ ಕೆಲಸ ಕೃಷ್ಣನೇ ಬೆರಿಡ್ದು ಪೋಪೇರು ನನಗ ಅವು ಶರೀರ ತೃಪ್ತಿಗೆ ಬೋಡಾದ ಪೋಪು ನಮ್ಮೆರೆ ಮನಸ್ಸು ತೃಪ್ತಿಗತ್ತೆ ಈರಿಗೆ ಆತಲ ತೆರಿಯ ನಮ್ಮೆರೆ ಎಂಚಲ ಮನಸ್ಸಿತ್ತಿಲ್ಲ ಕಮಲ್ಪು ಆವ ಮೇರೆ ಆವು. ಬೆರಿಮುಳ್ பொலிவாண்டு குண்டினோ தடியங்கு சரியாண்டே ஸ்ரீ கிருஷ்ணா சரியாண்டே ஸ்ரீ கிருஷ்ணா நிலர் கரி ಬರಿ ಮುಂಗುಲಿದ ತೊಡ್ಡು ಸಿರಿಯೇ ಮರುಳಿ ದೊರ ಮರಣ ತೊಟ್ಟಾಡೆ ಬೆರಿ ಮುಳ್ಳು ಪೊಲಿದಾಂಡೆ ಕೃಷ್ಣ ಮಕರಂದೇನಾ ಅಂದು ನಾನೇನಪ್ಪ ನಿಕ್ಕ ಪೆಟ್ಟು ಕೊರಡು ಮನಸ್ಸು ನಿಕ್ಕೆ ಕೊಡ್ತೋಲೆತ್ತ ಏರೆರಡು ದಾಯ ಪೆಟ್ಟು ತಿಂದು ತೇ ಮದುಮೇರಂದು ಪೋಯಿನಾಗ ಪೆಟ್ಟದ ಸುದ್ದಿದಾಯಿ ಅವು ನಿಶ್ಚಯನೇ ಎನ್ನ ಬೆರಿಕ್ ಎಂಚ ಎನ್ನ ಬೆರಿಕ್ ಏರು ಚಂದ ಆರತ್ತು ಬೊಕ್ಕೇರು ಆರನ ಮಗಳು ಈ ಪೋದು ಪೋದು ಆ ಪೊಣ್ಣನ ಎಂಕ್ ತಾಗೇರೆ ಪೋತದೆ ಈ ದಾನೆ ಬಂಡ ಅಲ್ಲ ಮೋನೆ ಕಣ್ಣು ಕಾರು ಪೂರ ತುಂಡ ನರಮಾನೆ ತೂವಂದು ನಿನ್ನ ಮೋನೆ ಬಾರಿ ಪೊರ್ಲುಂಡ ಏತ ಆಲಿಯಾನ್ ಬೊಡ್ಚಿ వంಡೆ ದಾನೆದ ಬಂಡಾಲಿ ಅಲ್ಲೇನು ಕುಂಟಿ వంಡೆ ಬೊಕ್ಕದಾನೆ ಬಂಡ ಮೋಂಟು ಕೈತಾರು ಬೇಲೆದಾಲ ಚೊಟ್ಟು ಕಾಲು ಬೊಕ್ಕ ಬೇಲೆದಾಲೆ ಅಂಚೆನೆ ಉಳ್ಳೋಲು ಹಾ ಅಲ್ಲಿ ಪಣ್ಣಿನೇ ವಂಡಿನಿ ಸಮ ಹಾಕಿಗಳು ಕೃಷ್ಣ ಹಾಕಿಲ್ಲ ಅಲ್ಲಿ ಬೊಡ್ಚಂಕು ನಿಕ್ಕದಾಲ ಒಂದು ಪೊಸ ತತ್ತು ಬನು ಏತೋ ಜನಟ ಪೆಟ್ಟು ತಿನ್ಪದಾಯಿ ಇತ್ತೆ ಇಯೇ ತಿಂದ ಆ ಪಾಡು ಒಂಜಿ ವೇಲೆ ಮಲ್ಪ ಇನಿಯೇ ಮತ ಕ್ರೂರೆ ಪಾತೆಯ ಗಲತೆಗೆದ ಬಿರುಪರ್ಪ ಮಧುರೆಡೆ ಕೃಷ್ಣಯ್ಯ ಯಾನು ಎಕಡೆ ನಿನ್ನಡ ಪಂಡದಿತ್ತೆ ಮನಸ್ಸು ಏಪಲ್ಲ ನಿರ್ಮಲ ರೂಪ ಕುರ್ತೆಲು ಐನೊಂಜಿ ನೆನಪುಡು ದಿವನೊಂದು ಈ ದಾನೆ ಮಲ್ತ ಮನಸ್ಸನ್ನು ತೂಜ ರೂಪನೇ ನಿರ್ಮಲ ಅಂದ್ ಮಲ್ತ ಪರಿಣಾಮ ಈ ತಾಂಡು ಪೆಟ್ಟು ತಿಂದೆ ವಾಡು ಒಂಜಿ ಬೆಲೆ ಅಲ್ಪ ದಾದಾ ಅಲ್ಪುಣು ಕುಡೋರ ಪೋಲ ಕುಡೋರ ಪೆಟ್ಟು ತಿನ್ಯಾರನ ಚತ್ತಿಯ ಬೊಕ ಆಡ ಪನು ಕೃಷ್ಣೆ ಬರ್ಪಿಗೆ ದಯ ಪಂಡ ನಿಕ್ಕು ಬರ್ಚು ಮಾರಾಯ ಓ ಅವು ಪೊಣ್ಣು ಅಂಚತ್ತಿಯ ಅಕ್ರೂರೇ ಮಧುರೆಡ್ದು ಬತ್ತಿತ್ತಿ ದಯಪಂಡ ಎನ್ನ ಸಮ್ಮಲೆ ಅವಳು ಒಂಜಿ ಬಿರುತ್ತ ಪರ್ಬ ಮಲ್ತೊಂದು ಉಲ್ಲೇರಿ ಅಂದೆ ಐಕ್ ಬರುಡು ಒಂದು ಎಂಕ್ಲೆ ಹೇಳಿಕೆ ಗುರ್ತಿರು ಅಲ್ಲಿ ನೆತ್ತೊಂದು ಹೋಪಣ ಅತ್ತು ಒಂಜಿ ರೀತಿಡು ಸಮ್ಮಲೆ ಒಂಜಿ ರೀತಿಡು ಊರ್ದ ಅರಸುಲು ಆರ್ನ ಪಾತೆರ ಒಂಜಿ ಬಿಲೆ ಕೊರೊಡ್ಚ ಐಕ್ಯಾನ ಪಿದಡೊಂದು ಬನ್ನಗ ಜನಕ್ಕುಲ್ ಮತ ಸಾದಿಡು ಅಂದು ಬನ್ನಗ ಅಕುಲ್ಲ ಬತ್ತು ಉಂತಾಡು ಅಪ್ಪಗ ಅನಕಲ ಪಾತೆರ್ದು ಐಕ್ ಮತ ವ್ಯವಸ್ಥೆ ಮಲ್ಪುಬೆ ನಿಕ್ಕೆ ಮದುವೆ ಒಂದು ಏನಪನ ಏರೆಗಾಂಡ ಆವು ಹೆಂಗ್ ಬುಡ್ಚು ಬುಡ್ಚತ್ತ ಬುಡ್ಚಿ ಓದು ಪನ್ಲ ದಾನೆ ಅಪ್ಪಣ ಪನ್ ಓ ಯಜಮಾನ್ರೆ ಓ ಯಾನು ಬತ್ತನ ಅಲ್ಲೆಲ್ಲ ಪೊಡ್ಚವೆ ಅತ್ತತ್ತು ವಾ ಈ ಬತ್ತನ ಕೂಡ ಕುಡೆ ಬತ್ತೆ ಯಾನು ಕಣಟ್ಲ ಗಿರೆಪೆರೆ ಸಾಧ್ಯ ಮರ್ಯಾದಿ ಇತ್ತಿನೇ ರಡ್ಡನೆ ಇಲ್ಲಡೆ ಕಾರ್ದಿವಯ್ ಇವತ್ತಿನೇ ದಿವ ಈ ಬತ್ತ ಮಗ ಅಂದು ಬೇಜಾರ್ ಮಲ್ಪಡ ನಿಕ್ಕತ್ತು ನೋತಿನಾಲು ನಿಕ್ಕತ್ತು ನಿರ್ನಿ ಎಂಕ್ ಅಂದು ಬೆರಿ ಎಣ್ಣತ್ತ ಅಂದು ದಾನೆ ಮಲ್ಪಕದಾಲತ್ತು ಅಲ್ಲಿಗೆ ಬುಡ್ಚಿ ಓ ಅಲ್ಲಿಗೆ ಬುಡ್ಚಿ ಎಂಕಲ ಬುಡ್ಚಿ ಬೊಕ್ಕ ಈ ದಾನೆ ಒಂದೊಂದು ಸಂಗತಿ ನೆರತೀನಿ ಓ ಕೃಷ್ಣೆ ಕಡಪುಡ್ನೆ ನಾನು ದಯೆ ಎಲ್ಲ ಐತೆ ಒಡೆಗೆ ಬೋರೆಗೆ ಪರ್ಬೊಗು ಮದ್ರೆಗೆ ಒಡೆಗೆ ಪಂಟೆ ಅತೊರ್ತು ನಿಕ್ಕುಲು ಪೂರ ಸಾಧ್ಯದ ಬರಿ ಉಂತವಡಿಗೆ ಏರ್ ಮಾತಾ ನಿಕ್ಕುಲು ಅಲ್ಲಿ ನೀರಿನ ಮಗಲೆಲ್ಲ ಉಂತವಡಿಗೆ ಅಂದ ಅಂದ್ ಅಲ್ಲಿ ಉಂತಾಡು ತಿಕ್ಕಾಡು ಸಾದ್ರಿ ಪೋಣ ಪಂಡ್ರೆ ಅಂತೆ ಬಹುಶಃ ಪಾತಿರ್ದು ಕೂಡ ನಿಕ್ಕೆ ಮದ್ಮೆ ಅಲ್ಪ ಎಂಕ್ ಬುಡ್ಚಿ ಎಂಕ್ ಬುಡ್ಚಿ ಬೊಕ ದಾದ ಬೇತೆ ಸಾಧ್ಯ ಆಯ ಬೋಡ ಆಡು ಎಂಕ್ ಬುಡ್ಚಿ ಈತೆತ್ತ ಅಂದ್ ಒಪ್ಪ ಗಂಡ ಬರ್ಪೇನ್ ಎಲ್ಲೆ ಅಂದ್ ಸಾಧ್ಯ ಬರಿಟು ಎಲ್ಲೆ ಅಂದ ಅಂದ ಮಗ ಸಂಗತಿ ದೇವಿರ ತರಿಟಿ ಎಂಚ ಬರೀತಾರೆ ಏರಿ ಗೊತ್ತುಂಡು ಮದ್ಮೆದ ಎತೆಟಿತ್ತಿನ ಎಂಕ್ ಎತೆ ಪರಿಹಾರ ಗೊಂಜಿ ಸಾದಿ ಕೃಷ್ಣ ದೇವಿರ ಬಂಡ ನಿಕ್ಕು ಗೊತ್ತುಂಡತ್ತ ಅಯ್ಯೋ ಲೋಕುಗೆ ದೇವೇರ ಆರ್ ಏತೋ ಮದ್ಮೆ ಆಯ್ನಾರು ಇತ್ತೆ ನಿಕ್ಕಲ ಒಂಜಿ ಮದ್ಮೆ ಮಲ್ಪೋಡಂದು ಮನಸ್ಸು ಮಲ್ತೇನ ಅಂದ ಅಣ್ಣ ದಾದ ಮೇರೆ ಅತ್ತ ಇಂದು ಎಲ್ಲೇ ಒಲ್ಲ ಬಿರುತ ಬರಬಗೆ ಓಲ ಓಲ ಅಂಚಿ ಅಡಿಗೆ ಬೋರೆಗೆ ಪೋನಗ ಈ ಯಾನು ಈ ಮತ್ತ ನಂಗೆ ಬೋಡ ಏನು ಜನಕ್ಲೇನು ಮಾತ ಕೂಡ್ಸು ಅಂದು ನಿನ್ನ ತೊಂದು ಅಲ್ಪ ಸಾಧ್ಯ ಬರಿಟ್ಟು ಪೋದು ಉಂತಿಯಾರೆ ಬಂತೇಗೆ ನಮ್ಮ ತಯಾರ ಅದು ಪೋಯ ಮಗ ಓ ಇಂದು ಕೃಷ್ಣದೇವರೇ ಪಂಡದ ಗಡ ಪುಣ್ಯ ಅಂದು ಕೃಷ್ಣದೇವರೇ ಪಂಡದ ಗಡ ಪುಣ್ಯ ಮೇರೆ ಅಂದು ದಾಯಗ ಮಗ ವಂಚನ ಅಪ್ಪಗ ಯಾನು ರಾತ್ರಿ ಪಗೆಲ ಆರು ಎಣ್ಣೆ ನಿತ್ತಲೇಕು ಆರ್ನ ಪ್ರಾರ್ಥನೆ ಮಂತನೇಕು ಯಾನು ಕಣ್ಣನೀರು ಜಪ್ಪುಟ್ನೇಕು ಇನ್ನ ಪ್ರಯತ್ನ ಫಲ ತಿಕ್ಕು ನಮ್ಮೆರೆ ದಾನ್ನ ದೇವೇರ್ನ ಮೈಮೆ ಮಗ ಅಮ್ಮೆರೆ ಓ ತಡ ಮಣ್ಪುಣೆತ್ತು ಮುಂಡೋದ ಪೊಸ ಪಜೆ ಐನು ಕಟ್ಟೋನೋಡು ಅವು ಶುದ್ಧ ಮೇರೆ ಅವು ಬೋಡು ಸುಡರಿ ಮುಡಿಯೇ ಬಲಿ ಪಜಟ ಬಗದೀ ಮಡತನೊದ ಪೊಣ್ಣಾಡು ಕಾತೊಡು ಕೃಷ್ಣೇ ಪರ್ಪುನೇ ಸುರಸುಂದರಾಂಗ ಕೃಷ್ಣ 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 ಮೋಹನ ರೂಪ ಸುರ ಸುಂದರಾಂಗ ಕೃಷ್ಣ ಮೋಹನ ರೂಪ ಸುರ ಸುಂದರಾಂಗ ಕೃಷ್ಣ ಕೃಷ್ಣ ಪುರಲಿದ ಸ್ವರದನಿಕೇನು ಗೀತೆಗೆಯ ಪುರಲಿದ ಸುರದನಿಕೇನು ಗೀತೆಗೆಯ ಸಿರಿಯಲ್ಲ ಮನಸ್ಸಿನಿ ತಿರಿಯೊಂದೆ ಪಲ ಮುಟ್ಟ ಸುರಸುಂದರಾಂಗ ಕೃಷ್ಣ ಮೋಹನ ರೂಪ ಸುರಸುಂದರಾಂಗ ಕೃಷ್ಣ ಕೃಷ್ಣ ಎನ್ನ ಜನ್ಮನೇ ಸಾರ್ಥಕಾಂಡು ಸ್ವಾಮಿ ಕೇದಗದ ಒಲಿಟ್ಟು ಮಂತನಂಚಿನ ಪಜೆ ಪವಿತ್ರ ತೆರಿನಂಚಿನ ಯಾನು ಇಂದಾ ತುಡಾರನ ಪೊತ್ತಾದು ಆ ಪಜೆನ ಬಿಡುಪಾದು ಎದುರ್ದಿತ್ತನ ಚಂದ್ರನ ಮರತೈಟು ನಿನ್ನ ಕಾತೊಂದು ಕುಳ್ಳೆ ಕೃಷ್ಣ ಎನ್ನ ಜನ್ಮ ಸಾರ್ಥಕ ಮಣ್ಪು ಕೃಷ್ಣ ನಿನ್ನ ಪುರಲ್ದ ಸ್ವರ ಕೇಣ್ಣನಂಡ ಬಾಯಿ ಬರಂದನ ಕೈಕಂಜಿಲು ಕೂಡ ನಿನ್ನ ಕೈತಡೆ ಪಾರೊಂದು ಬರ್ಪಗೆ ಅಂಚಿನ ಪುರಲ್ದ ಸ್ವರ ಎಂಕ್ ದಾಯ ಕೇಣ್ಪಾಯಿಜ ಕೃಷ್ಣ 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 ನಿನ್ನ ಪವಿತ್ರವಾಯಿನಂಚಿನ ರೂಪಣಿಂಗ ತೋಯ್ಪಾಲ ಕೃಷ್ಣ ಪುಣ್ಯ ರೂಪ ಕೊಪ್ಪೆನಿಕ್ಕಿಯ ಪಗ್ಗೇರು ಜಾಣೆ ಬತ್ತೆ ಪಕ್ಕ ತೂಲಯಾರೆ ದಿಕ್ಕಿಯಾನೆ ರಕ್ಷೆಯಾನೆ ರಕದಾರಿಯ ದಿಕ್ಕೆ ಗುಪ್ತಿಗಲ್ಬಿದೆರ್ಸೆ ದಿಕ್ಕೆ ಬೇಗೋಯ ಲಕ್ಕದೊಂದು ಪುಣ್ಯ ರೂಪ ಕೊಪ್ಪೆ ಓ ಜಾಣೆ ಓ ಪುಣ್ಯ ಪುರುಷ ಏತೋ ಪೊರ್ತುಡ್ದುಂಚಿ ಆ ಒಳಿತ್ತ ಪಜೆನ ಬುಡುಪಾದು ಎದುರುಡೊಂಜಿ ದೀಪನು ದೀದು ಕೃಷ್ಣ ರಕ್ಕಸಾರಿ ಓ ಪಕ್ಕಿದ ಮಿತ್ತು ಕುಲೊಂದು ಬರ್ಪನ ಸ್ವಾಮಿ ಬಲ ಎಂಕ್ ತೂಯಾರ್ ತಿಕ್ಕಲ ಅಂದ್ ಪಂಡದು ಭಕ್ತಿಡು ಏನ ನೆನತೊಂದುಲ್ಲ ಭಕ್ತರ್ನ ಮಾನಸಿಕವಾಯಿನ ಭಕ್ತಿದಾನೆ ಅಂದು ದೇವರೇ ಗೊತ್ತಿಜ್ಜಿನ ಗೊತ್ತಾಯಿಜಿಂಡ ಬೊಕೇರೇ ಗೊತ್ತಾಪನಿ ಪನ್ ಅಂದು ಸ್ವಾಮಿ ನಿನ್ನ ರೂಪ ಮುಖ್ಯತ್ತು ನಿನ್ನ ಅಂತರುಡಿತ್ತನ ನಿನ್ನ ಮನಸ್ಸಿಡಿತ್ತನ ಚಿತನ ಭಕ್ತಿದಾನೆ ನಿನ್ನ ತೆರೆಯನ್ನೇ ಯಾನು ಏತೋ ಸಮಯದಿಂಚಿ ಕೃಷ್ಣನ ತೋಡು ಕೃಷ್ಣನ ದರ್ಶನ ಮಲ್ಪೋಡು ಯಾನ ಹಿಡಿದು ಉದ್ಧಾರ ಆವಡು ಒಂದು ಎಣ್ಣಿನಾಲು ಈ ಅಂಚಾದು ಪರಿಪ್ಪುನ ಸುದೆತ್ತ ಡೊಂಕುನು ತಿದ್ದಿನೇ ಯಾನು ನಿನ್ನ ಡೊಂಕುನು ತಿದ್ದಂದೆ ಬುಡುಪೆಂದ ಆಲೋಚನೆ ಮಲ್ತನ ಈ ಗತಿ ಕೃಷ್ಣ ದೇವರೇ ಫಲ ಭಕ್ತಿ ಪ್ರಿಯೆ ಭಕ್ತಿಗೆ ಅಧೀನ ಆದುಲ್ಲಿ ಪನ್ಪನಿಕ್ ಸಾಕ್ಷಾದ್ ನಾ ನಿಕ್ ಪೊರ್ಲದ ರೂಪನು ಕೊರಿಯರೆ ನಿನ್ನ ಕೈಟ್ ಪತ್ತದು ನಿನ್ನ ದೆರ್ತದು ಉಂತದೆ ಲಕ್ ಲಕ್ ಕೃಷ್ಣ ಬಂಗರುಡಲ ಮಾಯಾ ಶಕ್ತಿಗೆ ಬಂಗರಿನ ಮೀರು ರಂಗ ಏರಿದು ತೋಜ್ವಳ ಬಗನೆ ರಂಗೆ ಮುಟ್ಟುನ ಗಾಳಿ ಕೃಷ್ಣ ಲೀಲೆ ಕೃಷ್ಣ ಕೃಷ್ಣ ಸ್ವಾಮಿ ಯಾನು ಎಚ್ಚರಿಕೆ ಉಳ್ಳೇನೋ ಅತ್ತಂದಿದ್ದೇಡುಳ್ಳೇನೋ ಎಂಕೆ ಅಂದಾಜು ಅಪ್ಪುಜಿ ಎನ್ನ ಡೊಂಕು ಶರೀರ ಸ್ವಾಮಿ ಇತ್ತೆ ಬಾರಿ ಪೊರ್ಲುದ ಪೊಣ್ಣಲೆಕ್ಕೋ ಎನ್ನ ಕಣ್ಣಿಗೆ ಎನ್ನ ಶರೀರ ತೋಜೊಂದುಂಡು ಕೃಷ್ಣ ನಿಕ್ಕಂದೇ ಮುಡಿತು ದೀನಂಚನೆ ಈ ಪೂತ ಮಾಲೆನು ನಿನ್ನ ಪಾದ ಗರ್ಪಿಸಾದೆ ಕೃಷ್ಣ ಪವಿತ್ರ ಮೂರ್ತಿ ಎನ್ನ ಧನ್ಯ ಧನ್ಯ ಧನ್ಯನ ಮನಪು ಕೃಷ್ಣ ಎನ್ನ ಉದ್ಧಾರ ಮನಪು ಕೃಷ್ಣ. ಮೋಡೆ ಮಾಯೆಯ ಮೋಡೆ ಶಕ್ತಿಯ ಮೋಡೆ ಮೋಗಿನಿ ಸ್ವರ್ಗ ಭಾಗ್ಯದ ಶೀಲೆ ಶಾಪದ ಕನ್ಯೆಯೇ ಸೀರ್ವಳ ಗಜರ ಲೋಕ ಮಧುರೆಗೆ ಪೋಲ ದೊಡ್ಡರ ಕೂಟ ಕಳೆದಿದೆ ಬರ್ಪಯೇ ಪಂದು ಮೋಡೆ ಮಾಯೆಯ ಮೋಡೆ ಶಕ್ತಿಯ ಮೋಡೆ ಕೃಷ್ಣ ದಾದ ಮಾಯೇನ ದಾದ ಮೋಡಿಯ ಅಂದು ಯಾನು ಎನ್ನ ಮಗರನ ವಿಚಾರುಡಿ ಎತ್ತೆಟ್ಟಿ ಇತ್ತಿನ ಎನ್ನ ಎತ್ತೆನು ಪರಿಹಾರ ಮಲ್ಪೆರೆ ಈ ಮನಸ್ಸು ಮಲ್ತ ಪಣ್ಪುನಿಗೆ ದಾಲ ಸಂದೇಹ ಇಜ್ಜಿ ನಾನ ದಿಂಜ ಪಾತೆರ ದಾಯೆ ಏತ್ ಕಾಲೋಡ್ ದಿಂಚ ನನ್ನ ಉಡಲುಡೇನಿ ನಾನು ನೆನೆತೊಂದು ಉಳ್ಳುಲ ಏರಿಗು ಗೊತ್ತು ಆಯ್ತ ಪ್ರತಿಫಲವಾದ ಪ್ರಸಾದ ರೂಪೋಡು ಈ ಆಲೆಗೆ ಖಂಡನೆ ಆದ ಪೋಯ ರಡ್ಡು ಕೈಟ್ಲ ದೆತ್ತದು ನಾ ನಿನ್ನ ವಸಕ್ಕು ಕೊರ್ಪೆ ಆಂಡ ಎನ್ನ ಮಗಲ್ ಮೂಲ ಏರು ಎಂಚಿನ ಅಂದಿ ಎಂಕ್ ಗೊತ್ತಿಜ್ಜತ್ತ ಪುಣ್ಯಾತ್ಮ ಓ ಮಗಲೆನೊಂಜಿ ಪಡೆತ್ತ ಕುರೂಪಿ ಪನ್ಪುನ ದುಕ್ಕೊಡಿತ್ತ ಅಂದು ಮದ್ಮೆ ಮಲ್ಪುನ ಎಂಚಾಂದು ಪನ್ಪುನ ಗೊಂದಲೋಡು ತಿಕ್ಕದು ಈ ಸಾಂಸಾರಿಕ ತಿಳಿದು ಯಾನ್ ಎಂಚ ಮಿತ್ತು ಬುರುವೆ ಎಂದು ಪನ್ಪುನ ವೇದನೆ ಡಿಪ್ಪುನಗ ನಿನ್ನ ಮಗನ ಭಕ್ತಿ ಒವ್ವುಂಡ ಅವೇ ಅಲ್ಲಿನ ಉದ್ಧಾರ ಮಲ್ತೊಂಡು ಅಂಚಂಡ ದೇವರೇ ಬತ್ತದು ಈ ರೀತಿಡು ಒಂಜಿ ಪೊಣ್ಣನು ಉದ್ಧಾರ ಮಲ್ಪೊಡ್ಡ ಒಂದು ಈ ಜನ್ಮದನ ಅಂದು ಒಂಜಿ ಪ್ರಶ್ನೆ ಬರ್ಪುಂಡು ಬರ್ಪುಂಡತ್ತ ಅತ್ತಪ್ಪ ಈ ಜನ್ಮಡು ನಿಕ್ ಮಗಲಾದಿಪ್ಪಲು ಆಂಡ ಕುರನೀರು ಸುತ್ತಾದು ಕಲೆಕ್ಕಿலே தெளிப்பாது ಕುರ ಕೊರ್ದು ಯಾದವ ಕುಲೇನೇ ಒರಿತು ಕುರ ಕೊರ್ದು ಯಾದವ ಕುಲನೇನೆ ಒರಿತು ಮಗುವೆಯ ನಂದ ಗೋಪನನೇ ಕುರ ನೀರು ಕುತ್ತಾದು ಕಲೆಗಳ ತಿಳಿಪಾವೆ. ತನ್ನ ಮಗಳು ಈ ರೀತಿ ಉದ್ಧಾರ ಆವಡುಂದಾಂಡ ಎನ್ನ ಭಾಗ್ಯ ಅಂದ್ ಈ ತೆರಿಂಡ ತಪ್ಪತ್ತು ಅಂಡ ಆಲ್ನಲಾಂದೆಟ್ಟುವಂತೆ ಪ್ರಾರಬ್ಧಲುಲ್ಲ ಆದಿಪ್ಪು ಇಂದು ಮೂಜಿನೇ ಜನ್ಮಡಾಲು ಉದ್ಧಾರ ಆಯ್ನಿ ಅಂಚಂಡ ಪಿರಾವುದ ಜನ್ಮವು ಹೂ ಮಾತನ ದುಂಬು ರಾಮಾಯಣದ ತ್ರೇತಾಯಿ ಗೊಟ್ಟು ಯಾನ ರಾಮಾಯದ ಬತ್ತಿತ್ತನ ಸಂದರ್ಭಡು ಮಲ ಮಂತರೆ ಅದು ಪುಟದಿತ್ತಲ್ಲ ಅವಳ ಅಂದು ಆನಿಲಾತ ನಮ್ಮ ಬಯಕೆ ಒವುಂಡ ನೀನು ತೆರಿಪೇರೆ ಸಾಧ್ಯ ಜಂದೆ ಕುರೂಪಿ ಆದಿತ್ತನ ಅಲು ಐನು ಮನಸ್ಸುಡೆ ದೆಂಗ ಒಂದಿತ್ತಲ್ ಅಂದೆ ಐಡ್ದು ಬೊಕ್ಕ ಯಾನು ಪುಟ್ಟುನ ಸಂದರ್ಭಡಿ ಮಾಯಾದ ಪುಟ್ಟುದು ಎಂಕ್ ಸಹಾಯ ಮಲ್ತದು ಅಲ್ಪಲಾಯನನು ಹೊಂದೋಡು ಸೋಂಕೆರೆ ಹೊಂದರೆ ಸಾಧ್ಯ ಜಂದೆ ಅಲ್ಲಿ ಆಕಾಶಡು ಮಾಯಾದೇ ಪೋಯಲ್ ಐಡ್ದು ಬೊಕ್ಕ ನಿನ್ನ ಮಗಲಾದು ಕುಬ್ಜೆ ಪನಪುನ ಪುದರಡು ಇಂದಾ ಏನಾನು ನೆನೆತ್ತೊಂದಿತ್ತಲ್ ಅಂಚಂಡ ಈ ಕುರೂಪ ಪನ್ಪುನವು ಆನಿಡ್ದೆ ಬತ್ತದಿತ್ತುಂಡು ಇಂದೆತ್ತ ಒಟ್ಟು ತಾತ್ಪರ್ಯದಾನೆ ಅಂದ್ ಕೇಂಡ ಆಲು ಉದ್ಧಾರ ಅವಡು ಏನನು ಸೇರುಡು ಪನ್ಪುನ ಅಲ್ಲೊಂಜಿ ಇಚ್ಛೆ ಅವು ಇಡೆಗಾನಗ ಪೂರ್ತಿ ಅಂಡು ಅಂಚಾದು ಅಂಡ ಇಂಚಾರೆ ಕಾರಣ ದಾನೆ ಐಕ್ಲ ಹಿನ್ನೆಲೆ ದಾನೆ ಮಲ್ ಖಾಲಿ ಒಂಜಿ ನರಮಂದಿಂದ ಎನ್ನೊಡ್ಚಿ ಮಲ್ ಮಿತ್ತು ಸಿರಿಲೋಕೊಡು ಮಿರಿಲೋಕೊಡು ಒಂಜಿ ಗಂಧರ್ವ ಕನ್ಯಾದಿತ್ತನಾಲ್ ದಾದನಾ ತಾನು ಮಲ್ತನೊಂಜಿ ತಪ್ಪದ ಪರಿಣಾಮವಾದ ಶಾಪರೂಪಡು ಈ ಭೂಲೋಕಗೂ ಬತ್ತಲ್ ಈ ಕರ್ಮ ಪ್ರಪಂಚಗೂ ಬತ್ತ ನಂಬಲ್ ಐಡ್ದು ಉದ್ಧಾರ ಆಯರೆ ನಾನು ದೇವರೇನ ತಂದೆ ಬೇತೇರೇನೆಲ್ಲ ಸೇರ್ರೆ ಆಪೂಜಿ ಪಂಡದು ಇಂಚ ಮಾತ ಪ್ರಯತ್ನ ಮಲ್ತನೆತ್ತ ಪರಿಣಾಮವಾದ ಅಲ್ಲ ಪಾಪನೇ ಅಲ್ಲಿಗೆ ಮೂಜಿ ಜನ್ಮ ಕೊರ್ದು ಈ ಮೂಜಿನೇ ಜನ್ಮಡು ಅಲ್ಲಿ ಉದ್ಧಾರ ಆಯಲು ಕೇವಲ ಇತ್ತೆ ರೂಪ ಬತ್ತಿ ಬೆಟ್ಟಿಗೆ ಅಲ್ಲಿ ಉದ್ಧಾರ ಸಾಧ್ಯಜ್ಜಿ ಈ ಪ್ರಪಂಚಗೂ ಬತ್ತಿ ಬಕ್ಕ ಮುಲ್ಪದ ಕರ್ಮದಾನ ಉಂಡಾಯನ ಅನುಭವಿಸ ಹೊಡ್ಚ ಅಂದು ಐಕೆ ಬೇಡದು ಅಲ್ಲಿನ ಕಡಪುಡ್ಲ ನಂದ ಗೋಕುಲಗು ಅವಲಿನ ಅಮ್ಮೆರು ಉಲ್ಲೇರು ಅರಿಡ ಪನಡು ಆರು ಮಧುರೆಗೆ ಪೋದು ಅಲ್ಪ ಮಾತ ದುಷ್ಟ ನಿಗ್ರಹ ಮಲ್ತದು ಐಡದು ಬೊಕ್ಕ ಇಡೇ ಬರ್ಪೆರಿಗೆ ಅಂದ್ ಇಂಚಂಡೆ ನಾನು ಪೋಪು ನೋಡಿ ಮಧುರೆಗ್ ಏಪ ಬರ್ಪುನ ಕೃಷ್ಣ ಒಂತೆ ದಿನೊಟ್ಟು ಅಲ್ಪದ ಕುರೆನ್ ಕಲೆಂಕನ ಮಾತ ದೆಕ್ಕದು ತೆಲಪದು ದುಷ್ಟನ ನಿಗ್ರಹನು ಮಲ್ತದು ಅಲ್ಪ ಉಗ್ರಸೇನೆ ಎಂದುವರಿ ಉಲ್ಲೇರು ಎಂಕಲ್ನ ಹಿರಿಯಾರು ಎಂಕಲ್ನ ಸಮ್ಮಲ್ಲಿನ ಅಮ್ಮೆರು ಆರೆಗ್ ಆ ರೀತಿ ಬನ್ನನೋಡು ಉಲ್ಲೇರು ಎನ್ನ ಅಪ್ಪೆಮ್ಮೆಲ ಬನ್ನನೋಡು ಉಲ್ಲೇರು ಅಂಚಾದು ಆ ಯಾದವೇರ್ನ ಕೂಟೋನೇ ಉದ್ಧಾರ ಮಲ್ಪೆರ ಬೋಡಾದು ಯಾನಿ ತಡೆ ಪೋಡಾಪುಂಡು ನ ಸಮ್ಮಲೆ ಒಂಜಿ ಪರ್ಬದ ನೆವನೋಡು ಎನಲು ಲೆಪುಡಾದೇರು ತೋರಿಕೆಗೆ ನೆವನ ಪರ್ಬ ನಾಂಡಲ ಗುಟ್ಟುಡಿ ನನ್ನ ಕೆರ್ಪುನಂಚಿತನ ಹಂಚಿಕೆವು ಅಂದ ಅಂಚಾದು ಯಾನಡೆಗೆ ಪೋಪೆ ಆ ದುಷ್ಟರಿನ ಮಾತ ಸಂಹಾರ ಮಲ್ಪುವೆ ಎನ್ನ ಅಜ್ಜರು ಉಗ್ರಸೇನ ಗಲ್ಪದ ಪಟ್ಟನು ಕೊರ್ಪೆ ಅಪ್ಪಮ್ಮನ ಬಂಧ ಮೋಕ್ಷ ಮಲ್ತದು ಯಾದವರಿಗೂ ಮಾತ ಸುಖ ಕೊರಿ ಬೊಕ್ಕ ಬೊಕ್ಕ ನಂದ ಗೋಕುಲಗು ಬರ್ಪೆರಿಗೆ ಅಂದ್ ಪಂಡ್ರಲಿ ಕೃಷ್ಣ ಪಾತೆರ ಕೇಣ್ಣಗ ಪೋಡಿಗೆ ಆಪುಂಡು ಎನ್ನ ಮಗಳನ್ನು ಕೊರತೆ ಐತೆ ಆ ಮೋಹ ಅಭಿಮಾನ ಎಂಕ್ ಬಾರಿ ವಿಶೇಷ ಉಂಡು ಭಕ್ತಿದ ಒಟ್ಟುಗು ನಿನ್ನಡ ಪ್ರೀತಿಲ ಅಭಿಮಾನ ಎಲ್ಲ ಮೂಡುದುಂಡು ಇತ್ತೆ ಪೋಪುನು ಆ ಮಾತ ಹಾಳು ನರಮಾನ್ಲಿತ್ತಿನ ಊರುಗು ಮಧುರೆಗು ಮಾತ ಎಂಚ ಆಪುಂಡ ಕತೆ ದಾನೆ ಎಂಕ್ ಯತೆ ಆಪುಂಡು ಕೃಷ್ಣ. ಸರಿ ದಯಪಂಡು ಒಂಜಿ ಪ್ರಾಪಂಚಿಕತೆ ಹಿಡಿತಿನ ನರಮನಿ ಮನುಷ್ಯ ಮಾತ್ರ ಏನ ನಿಕ್ಕು ಆ ದುಷ್ಟ ಕೂಟೋಡು ಪೋದು ದಾನೆ ಆಪುಣ ಎಂಚಿನ ಬರಂದ ಬೊಳ್ಳದ ಬರ್ಸೊಗು ಸುದೆಟ್ಟು ನೀರು ಕಳೆಂಕು ದಿಂಜಿ ದಿಪ್ಪುಂಡು ಅಂಡ ಒಂತೆ ಸಮಯ ಮಾತ್ರ ಬೊಕ್ಕದಾನೆ ಆಪುಂಡು ಕೂಡ ತೆಲಿ ನೀರೇ ಒಂಜಿ ಮಟ್ಟೋಡೆ ಅವಳು ಇಪ್ಪುಂಡು ಅಂಚನೆ ದೌಷ್ಟ್ಯ ಅಧರ್ಮವ ಉಂಡ ಒಂಜಿ ಕಾಲದ ಪ್ರಭಾವಡು ಐಕೊಂಜಿ ಪ್ರಾಬಲ್ಯ ಬರ್ಪುಂಡು ಅವು ಮೆರೆಪುಂಡು ಅಂಡ ಅವೇ ಮೆರೆಂಡ ಸಾಧ್ಯ ಉಂಡ ಪ್ರಪಂಚಡು ಧರ್ಮ ರಕ್ಷಣೆ ಐಕೆ ಅಂಕುಲೊಂಜಿ ಕಾರಣ ಅಂದು ಕೆಲವು ಜನ ಬರ್ಪೇರು ಆ ಪರಮೇಶ್ವರ ದೇವರನ್ನ ಇಚ್ಛೆ ಪ್ರಕಾರ ಆಪುಂಡು ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಪೋಲ ನಂದ ಗೋಕುಲು ಸಂತೋಷ ಅಂಡು ಅಂಚಂಡ ಮೌಲ್ಯಲ್ಲಿ ತೊಂದು ಅಡಿಗೆ ಪೋ ಅಡೆ ಅಡೆ ಅಂಚಾಂಡುತ್ತೆ ಎಂಕಲು ನೆನತೋ ಇತನಂಚಿನ ಕಾರ್ಯನೇ ಈಡೇರಿದ ಬತ್ತನದ ಪಂಡಲ ದೆಕ್ಕದಾಲ ಸಂಶಯ ಇಜ್ಜಿ ಎಂಕ್ಲಿನ ಕಂಸೆ ಎಂಕ್ಲಿನ ಮುಲ್ಪ ದೀತ್ರೆನೆ ಕೃಷ್ಣೆ ಬತ್ತನದಾಂಡ ಆಯನ ಕೆರೋಡುನು ಪಂತೆ ಅಂಚನೆ ಆಯನ ಪಾತೆರದ ಲೆಕೊನೆ ಆಯನ ಕೆರ್ನದಾಂಡ ಅರ್ಧ ರಾಜ್ಯನೇ ನಿಗಲೆ ಕೊರ್ಪೆಂದಲ ಪಂತೆ ಐಕ್ ಬಡದ ಮುಲ್ಪ ಯಾನಿತೆ ಕಾತೊಂದುಲ್ಲೆ ಆಂಡ ಬರೊಂದುಲ್ಲೆತ್ತ ಕೃಷ್ಣೆ ಆಯನ ಎದುರ್ಗ ಪೋದು ಆಯಡನೆ ಪಾತೆರ್ಬೇತುಕ ಕೃಷ್ಣ ಓ ಇಂದು ಏರು ನಂದ ಗೋಕುಲದ ಹರಿಕೃಷ್ಣ ವಂಡ ಈಯನಯ ಯಾನ ಏರು ಗೊತ್ತುಂಡ ನಿಕ್ ಗೊತ್ತಾಯಿ ಗೊತ್ತಾಯಿಜಾ ಅಪಗಂಡ ಕೇನು ಮುಲ್ಪ ಕಂಸೆ ಪನ್ಪಣ ಗೊತ್ತುಂಡ ತನಿಕ್ ಓ ಎಂಕಲ ಸಮ್ಮಲೆ ಆರಿನ ಕೋಡಿದವೇ ಜನ ಯಾನು ನಿನ್ನ ಪುದಾರು ಎನ್ನ ಪುದಾರು ಜಟ್ಟಿ ಬಂಡದು ಜಟ್ಟಿ ಪನ್ಪುನು ನಿನ್ನ ಕಸುಬು ಅಂದಿಯಾ ಅಂಡ ಪುದಾರು ನಿನ್ನ ಎಂಕಲ್ನ ಅಪ್ಪ ಜಟ್ಟಿ ತಿಪ್ಪ ಜಟ್ಟಿ ಬಂಡದು ಏತೇತ ಜನ ಬೇತೆ ಬೇತೆ ನಮ್ಮನೆ ಎಂಕಲು ಉಲ್ಲ ಅಂಚಂದು ಆ ಜಟ್ಟಿಲಡಿ ಯೋರಿ ಅಂದಾಂಡು ತುಲಾ ಚಾಣೂರ್ ಮಿಸ್ಟೇಕ್ ಅಕ್ಕಲ್ನ ಪೈಕಿದೆ ಇಯೋರಿ ಯಾನೋರಿ ದಾಯ ಉಂತುನ ಗೊತ್ತುಂಡ ದಾಯಿ ಎಂಕ್ಲಿನ ಕಂಸೇನೆ ಎಂಕಲ್ಟ ಪನ್ನಂಚಿನ ಪಾತೇರ ಉಂಡು ದಾನಂದು ಕರಿ ಕೃಷ್ಣ ಇಡೆಗ್ ಬತ್ತನ ನಾಂಡ ಆಯನ ಕೆರೋಡು ಇಂದೊಂಜಿ ಬೇಲೆ ನಿಗ್ಲೇರ್ದು ಆನು ನಾಂಡ ಮುಲ್ಪದ ಅರ್ಧ ರಾಜ್ಯನು ನಿಗ್ಲೇ ಕೊರ್ದು ನಿಗ್ಲೆಲ್ಲ ಮಲ್ಲೆ ಮಲ್ಪ ಒಂದು ಅತ್ತಯ್ಯ ಮರ್ಲೇರ್ ನಿಕ್ಲು ಇರುವೆರ್ಲ ಮರ್ಲೇರ್ ಮಲ್ಲೇರಿ ದಯಗೇನು ಆ ಮಲ್ಲೇರಂದು ಅಂಡೈ ಕೊಂಜಿ ಯಾವತ್ತು ಸೇರ್ಸೋಡು ಮರ್ಲೇರ್ ಮಲ್ಲ ಮಲ್ಲೆ ಯಾನು ಎಲ್ಲ ಮಲ್ಲೆ ಆಯಿ ದಯಕೇನು ತೇ ನಿಕುಲು ಪಂಡಿಲಕ ಇಜ್ಜಿ ವಿಷಯ ದಾನೆ ಎನ್ನ ಮಾಮಣ್ಣೆ ದಾನೆ ಬಂತೇರು ಪ್ರೀತಿ ದಾರ್ವತ್ತರು ರಾಮಕೃಷ್ಣರು ಅಂದ ಬರೋಡು ಬಿರುತ್ತ ಪರ್ಬ ಐಟು ಸೇರೋಡು ಮಾತೆರ್ಲ ಸಂತೋಷ ಪಡೆಯೋಡು ಓಹೋ ಎಂದ ಪಂಡದು ಅಕ್ರೂರರ ಪಂಡದು ಗಡಪುಡಿದೇರು ಬಿರುತ್ತ ಪರ್ಬತ್ತೆ ನಿನ್ನ ಕೆರ್ಪುಣ ಪರ್ಬ ಕೇಳಿದ ಪರ್ಬ ಒಂದು ನಿಕ್ಲೆಗೊಲ್ಲ ಮಂಡೆ ಹಾಳಾತಂದು ಪನ್ಪುನ ನಿಕಲು ಕನಟ್ಟು ಕೇಂದನ್ನ ನನ್ನರ ಪೋಲೆ ಬಿರವು ಪೋದನಿಕಲು ಆರ ಸುಳ್ಳೆ ಕೇಂದೆ ಅಪಗಂಡ ಪೋಡೆ ನಾಯನಿಕ್ಕಿತ್ತೆ ರಾಮಕೃಷ್ಣರು ಬೈದೇರು ಪಂಡಣ್ಣ ಇಂಚ ಪನ್ಪೇರು ಅಂದ ಈರು ಕೆರಿಯರ ಮನ್ಪಾರು ದಾನೆ ಮಲ್ ಪಡದು ಕೇನು ಅಪಗಂಡ ಬಾಯಿಡು ಪಂಡ ಕೇನು ಜತ್ತಾಯಿ ಬಲ ತುಕದು ರಾಮಕೃಷ್ಣ ರಾಮಕೃಷ್ಣ ಉಂತಾರೆ ನಿಲ್ಲಂದೆ ಓಳೋಳು ತಿರ್ಗುಣ ಕಾಲ ಬೈದಂಡೆ ನಿನ್ನ ರಾಮಕೃಷ್ಣ ಸೈತೆ ಇತ್ತೆ ದಾನೆ ಅವಡ್ನಿಕ್ಲೆಗೆ ಬೆತ್ತದಾಳದ್ದಿ ನಿನ್ನ ಕಾರ್ಡ್ ಬತ್ತದು ಮೂಜಿ ಸುತ್ತು ಬೀಜ ಅದು ನೆಲಕ್ಕೆ ಧರ್ತಿನಟುಂಡತ್ತ ಮಂಡೆ ಬೇತೆ ಬೊಂಡು ಬೇತೆ ಕರ್ಲು ಬೇತೆ ಕಪ್ಪಟ ಕಕ್ಕದ ಸೈಯೋಡಿ ಓ ಜಟ್ಟಿಲೆ ದಾನೆ ಎನ್ನ ಕಾರ್ಡ್ ಬತ್ತದ ನಿಗುಲು ಬೀಜವನ್ನ ನಾನು ಉಂಚೊಂದಿತ್ತು ನಡೆಗೆನ ಜಟ್ಟಿಲೆನ ಧರ್ಮ ಇಂಚಿನ ಅಕಲು ಎದುರು ಇತ್ತನ ಲೆಪ್ಪೋಡು ಲಡಾಯಿ ಮಾಡ್ತದು ಅಖಾಡಗು ಜಪ್ಪೋಡು ಅತ್ತ ಅಲ್ಪ ಕಾಡ ಕಾಡಿ ಲಡಾಯಿ ಮಲ್ಪೋಡು ಅತ್ತ ಈ ನಿನ್ನ ಕಾರ್ಡ್ ಬತ್ತ ಬೀಜ ಬೇನ್ಪ ಎಂಚಿನ ಮಾರೆ ನಾ ಓ ಪುಣ್ಯಾತ್ಮ ಯಾನು ಏರು ಯಾನೊಂಜಿ ಗೊಲ್ಲೇರ್ನ ಬಾಲೆ ಗೊತ್ತು ಯಾನು ಓಲನ್ಲ ಕೈಕನ್ಲ ಮೇತೊಂದು ಗೊತ್ತು ಪುರಲು ಉರ್ತೊಂದು ಗೊತ್ತು ಬುತ್ತಿನ ಉಂಡೊಂದು ಪೊದಿಕೆ ಉಂಡೊಂದು ಗೊತ್ತು ಓಲಾನ್ಲ ಪಡ್ಪುಡು ಕೈಕಾಲ ಮೇಪುನ ರಮಾನಿ ಮಾರಯ ಅಂದ ಕೈಕಾಂಜಿನ ಮೇಪುಣ ಏನ ಅಂದ ಆನೆಯ ಬಕಾಸುರನಿಗೆ ಇರ್ತನೇ ರೀ ಆಯನ ಪ್ರಾರಬ್ಧ ಹಿಡಿಂಬನಿಗೆ ಇರ್ತನೇ ರೀ ಆಯನ ಯೋಗ ಸಾಣೂರ್ನಿಗೆ ಇರ್ತನೇ ರೀ ಆಯನ ಸನಿ ಮಿಸ್ಟಿಗನಿಗೆ ಇರ್ತನೇ ರೀ ಕಾಲ ಬತ್ತುಂಡು ಪತ್ಯ ಪತ್ಯ ಮಾತೆಲ್ಲ ಬತ್ತುಂಡು ಒಂಜಿ ಬನ್ಪೆ ನಾ ಸಕಟಾಗ ಕಾಲ ಬತ್ತುಂಡು ಅತ್ತ ರೇಣುಕಾಗ ಲೋಕ ಬಿಡ್ದು ಪೋಯಿ ಓಹೋ ಯಾನು ಪನ್ಪುನ ಪಾತ್ರನು ಕೇಣಂದೆ ದುಂಬು ಬತ್ತಾರಡ ನಿಖಿಲಗಲ ಈ ಲೋಕೊಡು ಇಜ್ಜಿ. ಈ ಆಲೋಚನೆ ಮಲ್ತಲೇಕ ಇಜ್ಜಿಯಾ? ಎಂಕ್ಲೇನ ರಡ್ ಜನ ತೂಲ ಎಂಕ್ಲ ಶರೀರ ಅಂಚ ಕಂಸಾನ ರಾಜರು ಕೊಡ್ತೇರಿ ನಾನೆಂದು ಕೃಷ್ಣನ ಚರಣ ನನ್ನ ಪೂತಣ್ಣಿಗೆ ಮದುವೆ ಮನ್ಪೇದಿ ಅಂದ ಹಾಳಾದ ಮಣ್ಣು ಮುಕ್ಕರ್ದು ಹೋಯಾರೆ. ಏನಲ್ಲ ಪಂತೆ ಅಂಚನೆ ಅರ್ಧ ರಾಜ್ಯ ನಿಕ್ಕ ಬಿಡ್ದು ಕೊರ್ಪೆ ರಾಜ್ಯ ಮಣ್ಣು ಮಾಡಿ ಮಂತ್ರಿ ಮಲ್ತು ಬಿಡ್ಪೆ ನೀ ನಾನು ಪೂತಣ್ಣ ಕತ್ತ ನಿಂಗೆ ಪೊರ್ಲದ ನನ್ನ ಮದುವೆ ಮನ್ಪೋಣ ಕೆರ್ತೆ ನಾನು ಏಯ್! ಮೇಲೆ ಬಿಟ್ಟಿಯಾರ ಸಾಧ್ಯ ಉಂಟಾ? ಆಪುಂಡ ಬಿಡಿಯಾರ ನಿಖಿಲೆಗ್ ನಿಖಿಲ್ನ ಅರಸುಲೆಗ್ ನಿಖಿಲೆಡ ಸರಿ ಇಜ್ಜಿ. ನಿಖಿಲೆ ನೆಂಚಲ್ಲ ಲಗಡಿದ ಪಡಂದು ಬತ್ತದೇರು ಅಂದ ಪಂಡಿ ಪಾತ್ರನು ಕೇಣಂದೆ ದುಂಬು ಬತ್ತಾರಡ ಅರ್ಧ ಊರತ್ತು ಈ ಊರೇ ಚಂದ್ರ ಕಾಪು ಎಂಟೇ ಬುಧರೆಂಚಿನ ಗೊತ್ತುಂಡ ಎಂಚಿನೆಯ ಆಸ್ತಿ ಮಲ್ಲ ಶಾನೂರ ಮೆಸ್ಟಿಕ್ ಅಂದ ಅಂದ್ ಆಸ್ತಿ ಮಾರನೆ ಆಸ್ತಿ ಮಲ್ಲ ಆಸ್ತಿ ಮಲ್ಲ ಬಂಡ ಆನದ ತ್ರಾಣ ಎತ್ತನಕಲ ಆಸ್ತಿ ಮಲ್ಲ ಮಲ್ಲ ಎಲುತ್ತಾಯಿ ಮಲ್ಲ ಹೇಳುತ್ತಾ ಆಯ್ತು ನಿನ್ನ ಬಿಡುವುದಿರ ಬೈ ಎಂಕ್ಲೆನ ಅರಸುಲನ ಗುಣ ನಡತ ಎಂಚಿನ ಎಂಕ್ಲೆ ಗೊತ್ತುಂಡು ಅರಸುಲೇನ ದೂರ್ದು ಈ ದುಂಬು ಅರ್ಪಣ ಅಗತ್ಯದ ಅಲಜ್ಜಿ ಮತ್ತೊಂದು ಬಲೆ ಬಲೆ ಅಯ್ಯೋ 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 ಅಣ್ಣ ಚಾಣೂರ ಮುಷ್ಟಿಕೆಯರ್ನ ವದೆಯಾಂಡು ಅಂಚೆನೇ ದುಂಬು ಪೋದು ಪೋದು ನನ್ನ ಕಂಸನ ವದೆನು ಮಲ್ತದು ಅಪ್ಪ ಅಮ್ಮನ ಸೆರೆನು ಬಿಡುಪಾದು ಈ ಗೋಕುಲೋಡಿತ್ತನ ಚಿತ್ತನ ಈ ಯಾದವರ ಏರುಲ್ಲೇರ ಮುಕುಲ ಮಾತ ಕಷ್ಟ ನಿವಾರಣೆ ಮಲ್ತದು ಬೊಕ್ಕ ಎಂಕುಲು ಪಿರಪೋಡು ಆಂಡ ಇತ್ತೆ ನಂದ ಗೋಕುಲೋಡು ಕಾತೊಂದಿಪ್ಪೇರು ಕೃಷ್ಣೆ ಪೋಯಿನೇ ದಾನೇನ ಬನ್ನಗ ಅಕ್ರೂರೆಲ್ಲ ಪಣ್ತೆ ದಾನೆ ಪಂಡ ಸಾದಿಡು ಕೃಷ್ಣ ಎನ್ನ ಇಲ್ಲಡೆ ಬರಡು ಒಂದು ಅಪ್ಪಗ ರಾಜದರ್ಶನ ಮಲ್ಪಂದೆ ನಿನ್ನ ಇಲ್ಲಡೆ ಬರ್ಪುನ ಸರಿಯಾಪುಜಿ ಪೋಲಕ್ ಅಕ್ರೂರಂದು ಪಂಡಿನೆಕ್ ಎಂಕಲ್ನ ಪಾತೆರಗು ಬಿಲೆಗೆರ್ದು ಕೊರ್ದು ಆಯಲ ಪೋತೆ ಅರಸ್ಥಾನಗು ಪೋದು ಅಲ್ಪ ಮಾತ ಮಲ್ಪುಡಾಯಿನ ಬೇಲೆನು ಮಲ್ತದು ಚಾಣೂರ ಮುಷ್ಟಿಕೆರೆನು ಕೆರ್ದು ಆಯಿ ಬೊಕ್ಕ ನಾನೈತೆ ಒಂಜಿ ಬೇಲಂಡು ಓವು ಮುಖ್ಯದಾನೆ ಬಿರುತ್ತ ಪರ್ಬ ಆ ಬಿರುತ್ತ ಪರ್ಬ ಆವಡು ಬಿರುನು ಪೂಜೆಗೆ ದಿವಡ್ಚ ಅವು ಅಲ್ಪ ಅಂದ ಆ ಬಿರುತ ಮಂದಿರನು ತೂವಡು ಅಡೆಗೆ ಪೋದು ಅಲ್ಪ ಮಲ್ಪಡಾಯಿನ ಬೇಲೆನು ಮಲ್ತದು ಬೊಕ್ಕ ದುಮ್ಮು ಪೋಡು ಎನ್ನ ಕರ್ತವ್ಯ ಅಂಚ ಅದು ಪೋಪೆ ತೂಕ ದಾನೆ ಆಪುಂಡು ಒಂದು ಹಾ ಇಂದು ಏತ ಪೂಜೆಗೆ ದೀತನ ಬಿರು ನಿನ್ನ ತೂನಗನೆ ಒಂಜಿ ಆಸೆ ಆಪುಂಡು ನಿನ್ನರ ದೆರ್ಪೊಡು ಒಂದು ಅಂಚ ಅದು ಆಸೆನೇ ಫಲ ನಮ್ಮ ಕಟ್ಟೊನ್ನೆರೆ ಬಲ್ಲಿ ಐಕೆ ಬೋಡದು ಈ ಪೂಜೆಗೆ ದೀತನ ಬಿರುನೋರ ಪತ್ತದು ದೆರ್ಪು ನಿನ್ನ ದೆರ್ತನೇ ಕಡೆಸ ದಾನಣಪ್ಪ ಪಟ ಪಟ ಅಂದ್ರೆ ಅಡ್ಡು ತುಂಡ ಅದು ಪೂಂಡು ಬಹುಶಃ ಈ ಪೂಜೆಗೆ ದೀನ ಬಿರು ಸರಿ ಇಜ್ಜಾಂಡ ಅತ್ತು ಪೂಜೆಗೆ ದೀತನ ಮನಸ್ಸು ಸರಿ ಇಜ್ಜಾಂಡ ಅತ್ತು ಎಂಕೊಂದು ವಿರೋಧನ ಎಂಚಿನ ಒಂಜಿ ತೊಂದರೆ ಮುಲ್ಪ ಆಂಡು ಇಪ್ಪಡು ಈ ಬಿರು ಪೊಲ್ಲಿನೆತ್ತ ಅರ್ಥದನೆ ಎಂದು ಪಂಡ ಕಂಸನ ಶರೀರಲ ಇಂಚೆನೆ ಪೊಲ್ಲಿಂಡು ಮುಲ್ಪ ಇತ್ತನ ದೌಷ್ಠವ ಉಂಡ ಇಂದುಲ ಇಂಚೆನೆ ನಾಶಾಪುಂಡು ಧರ್ಮದ ಉದ್ಧಾರ ಆಪುಂಡು ಪನ್ಪುನ ಸಂಕೇತವಾದ ಈ ಪೂಜೆಗೆ ದೀತನ ಬಿರು ಪೊಲ್ಲಿದುಂಡು ಇಪ್ಪಡು ಸಾದಿಡು ಬತ್ತನ ಚಿತ್ರ ಓಹ್ ಆನೆಂಜಿ ಎದುರು ಬತ್ತೊಂದುಂಡು ಇಂದು ಕುವಲಯ ಪೀಡ ಪನ್ಪುನ ಆನೆ ಈ ಆನೆಗೆ ಇಂದು ಪಟ್ಟದಾನೆ ಇಂದಕ್ಕೆ ಮದ ಬರ್ಪಾದು ಎಂಕಲ ಸಾದಿಗೆ ಅಡ್ಡವಾದಂದೇನು ಬತ್ತದು ಉಂತದೇರು ಅಂಚಂಡ ಮಲ್ಪಡೈನ ಕೆಲಸ ಎಂಚಿನ ಈ ಮದ ಬತ್ತನ ಆನೆನು ಹದ ಮಲ್ತದು ಅಲ್ಲಿ ಪಡೆದು ದುಂಬು ಪೋಡು ಆ ಬೇಲ್ಯಾಂಡು ಪೋಪೆ ದುಂಬು.